ರಾಜೇಶ್ ಪಾಣಾರ್ ನೆರಳಿಗೆ. ನಮಸ್ಕಾರ. ಕಡಿದ ತುಳು ವಾರ್ತಾವಾಹಿನಿ ನಮ್ಮ ಕುಡ್ಲದ ನಮ್ಮ ಕಂಬುಲ ಪ್ರಶಸ್ತಿ ಪಟ್ಟುನಲೇ ಸೆಡ್ದು ದುಂಬು ಈ ವರ್ಷ 25-26ನೇ ಸಾಲದ ಸರಣಿ ಶ್ರೇಷ್ಠ ಯಜಮಾನರನ ಕೆಲ್ನ ಪೊಲಬು ಮಲ್ಪರೆ ಅಕ್ಲೆನ ಇಲ್ಲಡೆ ಕಿದೆಕ್ ಬತ್ತದು ಚಿತ್ರೀಕರಣ ಮಲ್ಪನಂಚಿನ ಪೊರ್ತು ಇತ್ತೆ ಎಂಕುಲು ತಿಬಾರ್ಡುಲ್ಲ ತಿಬಾರ್ದ ವಾಹನಲ ಎದುರುಡೆ ನಂಗೆ ತೋಜೊಂದುಂಡು. ತಿಬಾರ್ ಶಿಬರೂರು ಕೊಡಮಂದಾಯ ತಿಬಾರ್ ಈ ಶಬ್ದನ ನಮ್ಮ ಭೂತಾರಾಧನೆದ ಸಂದರ್ಭದ ಬೇತೆ ಬೇತೆ ಸ್ವರೂಪದ ನಮ್ಮ ಕೇಂದಿನಕುಲು. ಈ ವರ್ಷ ತಿಬಾರ್ದ ಪುದರ್ ಕಂಬಳ ಕ್ಷೇತ್ರಡ್ಲ ಮೆನ್ಕೊಂದುಂಡು. ಬಲ್ಲದ ಎಲ್ಯ ವಿಭಾಗದ ಸರಣಿ ಶ್ರೇಷ್ಠ ತೃತೀಯ ಇನಾಮು ಗೆಂದಿನ ಶಿಬರೂರು ಮುಟ್ಟಿಕಲ್ ಕೀರ್ತನ್ ರಾಜೇಶ್ ಪಾಣಾರ ಅರ್ನ ಪೊಲಬು ಮಲ್ಪರೆ ದುಂಪೋಯಿ. ತಿಬಾರ್ದ ಮುಟ್ಟಿಕಲ್ಲದ ರಾಜೇಶ್ ಪಾಣಾರ್ಯರ್ನ ಇಲ್ಲದ ಎದುರ್ದ ಜಾಲಿಡ್ ಈ ವರ್ಷದ ನಾಯರ್ದ ಬಲ್ಲದ ಎಲ್ಯ ವಿಭಾಗದ ಸರಣಿ ಶ್ರೇಷ್ಠ ತೃತೀಯ ಬಹುಮಾನ ಗೆಂದಿನ ಎರ್ಲು ಗಣಪೆ ಬೊಕ್ಕ ಸುಬ್ಬು ಎದುರುಡೆ ನಮ್ಮನ್ನು ಎದುಕೊನೊಂದುಲ್ಲೇರು. ಅಕುಲು ಕಂಬಳ ಕ್ಷೇತ್ರಡ್ ಮಲ್ತಿನ ಸಾಧನೆದ ನೆಂಪುಗು ಬೋಡಾದು ಅಕುಲು ಪಡೆಯಿನಂಚಿನ ಪ್ರಶಸ್ತಿಲೆಲ್ಲ ಸಾಲಾದ ಪಿರವದ ಮೇಟು ದೀತೇರು ತೂವೊಂದು ರಾಜೇಶ್ ಪಾಣಾರ ಅರ್ನ ಪರಿವಾರದ ಪೊಲಬು ಮಲ್ತೊನ್ಗ. ಒಂದು ಈ ವರ್ಷ ಗೆಂದಿನ ಪ್ರಶಸ್ತಿಲದ ಒಟ್ಟಿಗೆ ಬೆಂಗಳೂರು ಕಂಬಳದ ನೆಂಪುಲ ಮೂಲ ಒಂದುಂಡು. ಐಕಳೋತ್ಸವ ಐಕಳದ ಕಂಬಳ 5ನೇ ವರ್ಷದ ಕಂಬಳ. ಈ ವರ್ಷದ ಕಂಬಳದ ಸಾಧನೆ ಎಂಚ ಕಂಬಳ ಕ್ಷೇತ್ರಡ್ ಒಂಜಿ ವಿಶೇಷವಾದ ಕಂಜಿಲೆನೆದ ತೊಂದು ಅವೇನು ಕಂಬಳ ಕೂಟಡ್ ಪುಗಾರ್ತೆದ ಗಿಡ್ದೆರ್ಲಾದ ಕಂಬಳ ಕ್ಷೇತ್ರಕ್ಕೆ ಕೊರ್ಪಿನಂಚಿನ ಒಂಜಿ ಮಲ್ಲ ಸಾಧಕೆ ಕಾಳು ಪಾಣಾರೇರು ನಮ್ಮೊಟ್ಟಿಗುಲ್ಲೇರು. ದೈವಾರಾಧನೆ ಭೂತಾರಾಧನೆ ಕ್ಷೇತ್ರಡ್ ಒಂಜಿ ಮಲ್ಲ ಸಾಧಕೆಯಾದ ಕಂಬಳ ಕ್ಷೇತ್ರದ ಎರ್ಲೆನ ತಜ್ಞೆಯಾದ ಎರ್ಲೆನು ಗಿಡ್ದೆರುವಾದ ಮಲ್ಪುನ ಆ ಒಂಜಿ ವಿಶೇಷವಾಯಿನ ಪರಿಣತಿ ಉಪ್ಪುನಂಚಿನ ಒಂಜಿ ಸಾಧಕೆ ಕಡಂದಲೆ ಕಾಳು ಪಾಣಾರೇರು ಒಟ್ಟಿಗೆ ಉಲ್ಲೇರು. ಕಡಂದಲೆದ ಕಾಳು ಪಾಣಾರೆರೆಗ್ಲ ತಿಬಾರ್ ಮುಟ್ಟಿಕಲ್ಲದ ರಾಜೇಶ್ ಪಾಣಾರೆರೆಗ್ಲ ಉಪ್ಪುನ ಸಂಬಂಧ ಎಂಚ ಈ ಎರ್ಲೆದ ಓಟಗಾರೆ ಏರು ಈ ಮಾಹಿತಿನ ಕೇನೆರೆ ದುಂಪೋಯಿ. ಒಂಜಿ ಮೇಟ್ ಕಾಳು ಪಾಣಾರೆರುಲ್ಲೇರು ಬೊಕ್ಕೊಂಜಿ ಮೇಟ್ ರಾಜೇಶ್ ಪಾಣಾರೆರುಲ್ಲೇರು. ಇರುವೆರ್ಲ ಭೂತಾರಾಧನೆದ ಕಲಟ್ಟು ನಮ್ಮ ತುಳುನಾಡು ನಮ್ಮ ಆರಾಧನೆ ಮಲ್ಪುನಂಚಿನ ಆ ದೈವಲೆದ ಒಂಜಿ ಚಾಕಿರಿ ಮಲ್ಪುನಂಚಿನ ನಮ್ಮ ತುಳು ಭಾಷೆಡ್ ಪನ್ಪಿನಿಂದಾಂಡ ಭೂತ ಕಟ್ಟುನ ಒಂಜಿ ಚಾಕಿರಿ ಮಲ್ತದು. ಅವು ಕೋರ್ದಬ್ಬು ಉಪ್ಪು ಪಂಜುರ್ಲಿ ಉಪ್ಪು ಅತ್ತಂಡ ಸ್ತ್ರೀ ದೈವಲ್ ಉಪ್ಪು ಅಕ್ಲನೇ ಆಯ್ನಂಚಿನ ಒಂಜಿ ವಿಶೇಷತೆ ಇಟ್ಟು ನಮ್ಮ ತುಳುನಾಡು ಬೇತೆ ಬೇತೆ ಜಾಗೆಲಿಡು ಆ ದೈವಲೆದ ಕಲೆಕಾರ್ಣಿಕನ ನೆಗಪಾವುನಂಚಿನ ಒಂಜಿ ಸೇವೆ ಮಲ್ಪುನ ಒಂಜಿ ಪರಿವಾರನೇ ನಮ್ಮೊಟ್ಟಿಗೆ ಉಂಡು. ಈ ಪರಿವಾರದ ಒಟ್ಟಿಗೆ ಈ ಭೂತಾರಾಧನೆದ ಕಲಟುಪ್ಪುನಂಚಿನ ಅಕೆಲ್ನ ಪಾಣಾರ ಸಮಾಜದ ಬೇತೆ ಪ್ರಸಿದ್ಧ ದೈವನರ್ತಕ ಕಲಾವಿದರೆಲ್ಲ ನಮ್ಮೊಟ್ಟಿಗೆ ಉಲ್ಲೇರು. ರಾಜೇಶ್ ಪಾಣಾರೇರು ನಮ್ಮ ತಿಬಾರ್ದ ಎರ್ಲೆನ ಯಜಮಾನರು ಅಂಡ ನಮ್ಮ ಕಂಬಳ ಕ್ಷೇತ್ರಡ್ ಕೀರ್ತನ್ ರಾಜೇಶ್ ಪಾಣಾರ ಅಂದು ಬರ್ಪುಂಡು. ಅವು ಕೀರ್ತನ್ ಪಂಡ ಆಣ ಪೊಣ್ಣ ಪಂಡದು ನಂಗೆ ಕೀರ್ತನ್ ಪಂಡದ ವಾಣನ ಪುದರ್ಲು ಉಂಡು ಪೊಣ್ಣನ ಪುದರುಂಡು. ಪುದರೆಂಚ ಬಾಲ ಇದನ್ನ ಕೀರ್ತನತ್ ಒಂದು ಕೀರ್ತನ ರಾಜೇಶ್ ಶೆಟ್ಟಿ ರಾಜೇಶ್ ಪಾಣಾರ ಕೀರ್ತನ ನಡುಟುಲ್ಲಲ್ ರಾಜೇಶರು ಬೊಕ್ಕಲ್ ನಮ್ಮ ಉಮಾ ಒಟ್ಟಿಗೆ ಒಳ್ಳೇರು. ಆಮೇಲೆ
ಕೀರ್ತನಾನ ಅಜ್ಜೆರುಲ್ಲೇರು ಕಾಳು ಪಾಣಾರೇರು ಕಡಂದಲೆ ಕಾಳು ಪಾಣಾರೇರು ನಮ್ಮ ಚೆನ್ನನ ಕತೆ ಪನ್ನಾಗ ನಮ್ಮ ಕುಡ್ಲದ ನಮ್ಮ ಕಂಬುಳ ಆರಂಭಾತಿನಿ ಸುರುಟು ಚೆನ್ನನ ಒಂಜಿ ಪರಿಚಯದ ಒಟ್ಟಿಗೆ ಪ್ರೊಫೆಸರ್ ಗುಣಪಾಲ ಕಡಂಬೇರು ಎಂಕಲ್ನ ಒಟ್ಟಿಗೆ ಎತ್ತೇರು ಚೆನ್ನನ ಪರಿಚಯ ಮಲ್ಪುನ ಕಾರ್ಯಕ್ರಮ ಇಟ್ಟು ನಡತ್ತಂಡು ಆ ಚೆನ್ನಗೆ ಚೆನ್ನೇ ಪನ್ಪಿನಂಚಿನ ಪುದರ್ದೀನಿ ಏರಿಂದು ಕೆಂಡ ಅವು ಕಾಳು ಪಾಣಾರೇರು ಕಾಳು ಪಾಣಾರೇರು ಪುದರ್ದೀತಿನಂಚಿನ ಏತೋ ಎರ್ಲು ಕಂಬಳ ಕ್ಷೇತ್ರಡು ದುಂಬುಲ ಬಹುಮಾನ ಗೆಂದದು ಸಿದ್ಧಿ ಪ್ರಸಿದ್ಧಿಲೇನು ಪಡೆತುಂಡು ಇತ್ತಲ ಕೂಟಡು ಕಾಳು ಪಾಣಾರನ ಕೈಟ್ ತಯಾರಾತಿನ 6 ಪುದರ್ದೀತಿನ ಎರ್ಲು ಮೆನ್ಕೊಂದುಪ್ಪುನ ಅವು ಕಂಬಳ ಕ್ಷೇತ್ರದ ಇತಿಹಾಸಲ ಆದುಂಡು ಕಾಳು ಪಾಣಾರರ ನಮಸ್ಕಾರ ಕಡಂದಲೆ ಬೊಕ್ಕ ತಿಬಾರ್ ಇರ್ನ ಸಂಬಂಧ ಏಪಡ್ದಿಂಚಿತ್ತಿ ನಾವು ಎಂಕಲ್ಲ ದುಂಬೆ ಎಂಕಲ್ನ ಅಜ್ಜ ಬಿಜನ ಸಂಬಂಧನೇ ದುಂಬೆ ಇದು ಬೊಕ್ಕ ನಮ್ಮ ಮಗಳಿನ ಕೊರಿ ಬೊಕ್ಕ ದಿಂಜ ಪುಟ್ಟ ಅಂಡ್ರಿ ಅಂದ್ ಇರು ಎಲ್ಲಿ ಅಪ್ಪನ ಮೂಲೆ ಇತ್ತಾರ ಅಪ್ಪನಾಗ ಮೂಲೆ ಎಂಕಲ್ನ ಅಪ್ಪನ ಇಲ್ಲು ಪೂರ ಮೂಲೆ ಮೂಲೆ ಎಲ್ಲಿ ಬಕ್ಕ ಮದ್ಮೆ ಬಕ್ಕನಿ ಬೂದಿಯಾನ ಅವಳು ಅಂಬೇರ್ ನಿಲ್ಲಾಡ್ಬೋದು ಅಂತೀನಿ ಕುಲಿನ ಬಕ್ಕ ಅಲ್ಪಂತೆ ಬೆಂಡಿ ಸಾಕೋಲಿ ಮತ್ತೆ ಎತ್ತಲೆ ಅಂಚ ಇದು ಮೂಲೆ ಎತ್ತೀನಿ ಮಾಮನಕಲ್ನೊಟ್ಟಿಗೆ ಪೂರ ಕೋಲ ಒಂದು ಕಟ್ಟೊಂದು ಮುಲ್ಪನೆ ಎತ್ತೀನಿ ಇರೇಗ ಕಂಬಳದ ಮರಲಿ ವಾ ಪ್ರಾಯಡ್ ಶುರು ಆಯ್ತು ಎಂಕ್ ಬಾರಿ ಎಲ್ಲಿ ಶುರು ಆತನ ಅಮ್ಮೇರೂಪನ ಶುರು ಆತನ ಅಮ್ಮೇರೂಪನಾಗ ಎಂಗಳ ಕಂಡ ಸಾಗೋಲಿಗೆ 29 ಐಟು ಅಂತೆ ದುಂಬು ದಪ್ಪನಾಗ ಎರು ಬುಡ್ದವರ ಗಿಡಪ್ಪನ ಮತ್ತು ಮರುಡು ಬೀಲವತ್ತನ ಐಟು ಒಂಜಿ ಅಮೇರಿಕಂದನ ಎರುನು ದತ್ತು ಬುಡ್ದು ಗಿಡನ ಕೊಂಚ ಬಾರಿ ಪಾರಂಡು ಬೀಲೋಡು ಅಯ್ಯ ಕೊಂಚಿ ಅಲ್ಪ ಬಟ್ರಂಡು ಒಂಜಿ ಎರು ಉತ್ತುಂಡು ರಾಮ್ ಬಟ್ರಂಡ ಅವೇನು ಬೋದು ಕೇಂಡ ನಿಕ್ ಉನ್ನೇನು ಕೋರ್ಪರ ಅಂದ ಆ ಬಂಡೆ 10,000 ಕೊಡ್ದು 11 ಬತ್ತೆ ಎಷ್ಟು ವರ್ಷ ದುಂಬು ಒಂದು ಸುರು ಮೂರ್ತೋಡು ಒಂಜಿ ನಮ್ಮನ ಒಂಜಿ 40 ವರ್ಷದ ದುಂಬು 10,000 ಕೊಡ್ತಾರೆ ಒಂಜಿ ಎರು ಜತೆಗೆ ಒಂಜಿ ಜೊತೆಗೆ 10,000 ಕೊಡ್ದು ಕಂತೀನಿ ಕಂತದ್ದು ಜತೆ ಕಟ್ಟದಕ್ಕೆ ಬಾರಿ ಪಾರಂಡು ಪಾರಿನದು ಕಾಂತವರ ಬಂದುಡ್ತಾಗಲಿ ಎಂಕ್ಲೇ ಬೋರ್ಡು ಬಂಡೇರು ಆಕಳಿಗೆ ಅವನು ಕೊರ್ದು ಬಿಡಿ ಕುಡಾರೆ ಡಲ್ತು ಬಕ್ಕ ಸ್ಟಾರ್ಟ್ ಆತನ ಇನ್ನೀಗೆಲ್ಲ 20 ಮರಲು ಬೋತುಜಿ ಇದು ಅಪಗ 10,000 ರೂಪಾಯಿ ಒಂಜಿ ಜೊತೆ ಎರು ಕೊಡ್ತಾರೆ ಒಂಜಿ ಜೊತೆ ಎರುಕು ಅಪಗಲ ಇರ್ಭೂತ ಕಟ್ಟು ನಿಂತಾರೆ ಅದಾಗ ಕಲ್ಪನು ಮಾಮನ ಹಾಕೊಂಡೊಟ್ಟು ದುಂಬು ಪೆಲ್ಲಕ್ಕಜ್ಜಿ ಅದು ಒಟ್ಟು ಹಾಕೊಂಡೊಟ್ಟು ಪಿರವಳದು ಮತ್ತೆ ಪೋಂತೆ ಅದ ಕಲ್ತೊಂದು ಬರೋದಿಲ್ಲ ಅದಾಗ ಆ ಸಂದರ್ಭಡ್ ಇರ್ನ ವೃತ್ತಿಡ್ ಆ ಒಂಜಿ 10,000 ರೂಪಾಯಿ ಸಂಪಾದನೆ ಮಲ್ಪಡುದು ನಾಡು ಏತು ದಿನ ಬೆಂತೋಡು ಅವು ದಿಂಜೋ ದಿನ ಬಾರಿ ಕಷ್ಟ ಅದಾಗ 10,000 ಬಂದಾಗ ಬಾರಿ ಭಂಗ ಏನು ಬರ ಒಟ್ಟು ದೀತೀನಿ ಏನೋ ಎರುತ ಮರಲು ಏನು ಅಂತ నేను ಜಮೆ ಮಲ್ತು ದೀತೀನಿ ಎರುಗೋದು 19 ಅಂಡ ಎರು ಅವು ದಾದ ಮಲ್ತೇನೆ ಕೆಂಡ ಅವು ಪಾರಂಡು ಐತೆ ಹಿಂಗೆ ಡಬ್ಬಲ್ ಅವು ಹೆಂಗೆ ಗೆತ್ತುಕೊಂಡು 25 ಐನೇಕು ಮಾರಿ ಅದಾಗ ಒಂಜಿ ಆಜಿ ತಿಂಗಳದಲ್ಲ ಕಂದಂದು ಅಂಚದೀರಿ ಎರು ದೆತ್ತೊಂದು ಅವೇನು ಟ್ರೈನಿಂಗ್ ಮಲ್ತದೆ ಕೂಡ ಐಟು 10,000 ಲಾಭ ಇದ್ದಾಗ ಬಕ್ಕೊರಿಯ ಕೊರಿಯೆ ಒಂದು ಏತು ವರ್ಷದ ಮಂತಂದು ಒಂದು ಅವೇ 40 ವರ್ಷ ಅವು ಈ ಕಾಲ ಮುಟ್ಟ 40 ವರ್ಷ ಶುರು ಮಲ್ದೆ ಇತ್ತ ಇರು 40 ವರ್ಷಡ್ ಪೈರ್ ಹಿಡ್ದು ಸಾಧಾರಣ ಏತ್ ಇರ್ಲೇನು ಕಂತುಪಾರ ದಿಂಜ ಕನ್ನದೆ ಪೈರಿಡು ಸಾಧಾರಣ ನೆಂಪುಜ್ಜಿ ಬಾರಿ ಇವ್ರು ಕಂದೆ ಕೆಲವು ಪಾರಂದನೇನು ಪಿರ ಕೊರ್ಪೇನಿ ಪಾರನೇನು ಜೀವನದಾಗ ಸಟ್ಟಿಂಗ್ ಮಲ್ಪನು ಪಾರಂದನ ಎರುಳೆಲ್ಲ ಉಲ್ಲ ಕೆಲವು ಕಂತಿನ ಅವು ಕೂಡ ಪಗತ್ತದ ಕುರು ಪೆರಗುಲು ಒಂದು ಪಾರ್ಜಿಡ ಪೆರಗೋರ್ಲೆ ಪಗತ್ತದ ಐಕಲು ಪಾರಿಯಡ ಐಕಲು ಜತೆ ಮಲ್ತದು ಗಿಡತದ ಇರ್ನ ಒಂಜಿ 2 ಸಲ ಹಾಕೊಂಡು ಏನಾಡ ಒಂಥರ ಹುಡುಪುಜಾರಿ ಅವಿನ ಐಕಲೇ ಬೋಡು 11 ರೂಪಾಯಿ ನಾ ಕೊರ್ಪು ನಮ್ಮ ಪಾರನ ಕೊರ್ಪು ನಾನು ಕಂಟಿನ್ಯೂ ಮಲ್ಪಣ ಇತ್ತಿಜ ನಮ್ಮ ಅಂದ್ರೆ ಈಚ ಎರು ಕಂತದ್ದು ಸಾಧಾರಣ ಇರ್ನ ಕಿದ್ದೆಟ್ಟು ಏದು ಸಮಯ ಸಾಂಕೊಂಡಿತ್ತಾರು ಕೆಲವು ಇರ್ಲೇನು ಕುದಿಯ ಇಲ್ಲಕ್ಕನೆ ಕೇಂದ್ರ ಕೊರಂತೆ ಬಕ್ಕ ಎಂಕಲೆಗೆ ಒಂತೆ ಕಂಬಲ ಗಿಡ್ಪೊಡು ಬಂದು ಒಂತೆ ಸಮಯ ಇರ್ಲೇನು ದೀದು ಫೈನಲ್ಗೆ ಸೆಮಿಕ್ ಮತ್ತೆ ಬರ್ಪನೆಗ್ಲೇನು ಇದೊಂತೆ ಮಲ್ಲ ರೇಟ್ ಇಡ್ಬೇಕ ಪೂಗುಂದು ಬಂದಂದು ಒಯ್ತದು ಅದು ಒಂತೆ ಇತ ಇರೆಗೆ ಮೆಡ್ಲ ಹಾಕೊಂಡಿತ್ತಿನ ಇರ್ಲೇನು ಅಪ್ಪಗನೆ ಕೆಂಡಲ ಕೊರೊಂದಿತ್ತಾರೆ ಅವು ಮೆಡ್ಲ ಹಾಕೊಂಡಿತ್ತಿನ ಇರ್ಲೇನು ಕೊರೊಂದುತ್ತೆ ಕೊರೊಂದುತ್ತೆ ಮಡ್ಲೆ ದಾಸ ಬಿಡೋದಿತ್ತಾರೆ ಮೆಡ್ಲು ಬಣ್ಣಗ ಇಟ್ಟಾದಾಗ ಬಂಗ ಹತ್ತೇನೆ ಬಾರಿ ಕಂಟಿನ್ಯೂ ಮಲ್ಪನ ಪರಿಸ್ಥಿತಿ ಇಜ್ಜಿ ಕೂರ್ಪಿನಿ ಕೆಂಡ ಕೊರ್ಪಿನಿ ನನಂಜಿ ಕಂಬ್ರಡ್ಲ ಮೆಡ್ಲ ಹಾಕುನ ಧೈರ್ಯ ಇತ್ತನಲ್ಲ ಕೊರ್ಪಿನಿ ಆ ಇರ್ಲೇನು ಕೊರ್ಪಿನಿ ಒಂಜಿ ನಮಗೆ ಬೋರ್ಡು ಹಾಪಿನ ಜನಗಳು ಬತ್ತ ಎಂಗ್ಲೇ ಬೋರ್ಡು ಕೊರೂರು ಒಂದು ಬಂದು ಹಠ ಮಲ್ತೀರ ಕೊಂಡೋಲೆ ಮನ್ಪಿ ಈರ್ ತಯಾರು ಮಲ್ತಿನ ಇರ್ಲು ವಾವಾ ವಿಭಾಗ ಹಿಡಿತ ಸುರೂಟು ನಾಯಿರಡಿ ಗಿಡತೊಂತೆ ನಾಯಿರದ ಮಲ್ಲ ಇಟ್ಟು ಗಿಡತ್ತೆ ಈರೇ ಗಿಡತೊಂತಾರೆ ಯಾನ್ಲ ಗಿಡತೊಂತೆ ಪುತ್ತೂರದ ಕಂಬಲಾಡು ಮತ್ತು ಸುರುಟು ಯಾನೆ ಗಿಡತೊಂತೆ ಹೆಚ್ಚಿನ ಕಂಪ್ಲೇಂಟ್ ಗಿಡತ್ತದೆ ಬಕ್ಕ ಈ ಕೋಲ ಸುರಾಯಿ ಬಕ್ಕ ಬಂಗಾಂಡು ಪಾರಿಯರು ಪುರ ಆಪುಜಿ ಜನ ಮಲ್ತೀನಿ ಜನ ಮಲ್ತೊಂತೆ
ರಾಜೇಶ್ವರನ ಬಗ್ಗೆ ಬರಲಿ ಅದೇ ವಾ ಪ್ರಾಯಡಿ ತೂತಾರ ದುಂಬು ಎಲ್ಲಿಡು ದಿಂಚಲ ತೂಂದುಲ್ಲೆ ಎಲ್ಲಿಡೆ ತೂಂದುತ್ತೆ ಎಂಕುಲು ಕೋಲು ಮತ್ತು ಬನ್ನಗೆ ಎಲ್ಲಿ ಆದ್ನಟೆ ಪೋಪುನ ಬಕ್ಕ ಆಯೆಲ್ಲ ಬಾರಿ ಎಲ್ಲಿಡು ಬಾರಿ ಬಂಗಡು ಮತ್ತು ಪೂರ ಬೇಲೆ ಎಲ್ಲ ಮಲ್ತಿದ್ದೀನಿ ಸಾಗೋಲ್ದ ಬೇಲೆ ಆಡು ಬಕ್ಕ ಕೋಲಗು ಮತ್ತು ಸುರು ಮಲ್ತೀನಿ ಕಂಬಳದ ಮರಲಿ ಎನ್ನೊಟ್ಟಿಗೆ ಬರ್ತದೆ ಯಾನ್ ಪಂಡೆ ಒಂದು ಕಂಬಳ ಎಂಕ್ಲೆಗೆ ತೋರ್ತಾ ನಿಕ್ಕು ಬುರ್ಚಿ ಇರುತ್ತ ಬೇರ ಅವು ಬಾರಿ ಖರ್ಚಿದ ಸಾದಿ ಈ ಬೊರ್ಚಿಯವರು ಕಟ್ಟು ಮಂಡ ಕೇನ್ಯಜ್ಜಿ ಪೋಯಿ ಪೈರು ಪೋಯಿ ನಮ್ಮ ಇರ್ಲೇನೆ ಅವಳು ಕಡನಲ್ದಿರ್ಲೇನೆ ಹೆಚ್ಚಿನ ಕಂಬಳನೆ ಗಿಡ್ತೊಂತೆ ಆಯನ ಪುದಾರ್ಡು ಬಕ್ಕ ಕೂಡ ಎರಡು ಎರುವೆ ಮಲ್ಪೋಡು ನಂಗೆ ತಿಬ್ಬಾರದಲ್ಲ ಪುದಾರ್ ಇಪ್ಪಾಡು ಬಂದು ಕೂಡ ಪೈರು ಬೋದು ಮ್ಯಾನ್ 19 ಗಣಪೆಂದು ಪುದಾರ್ ತೆಗೆದು ಮ್ಯಾನ್ 19 ಕಂತಿನ ಕ್ರಮ ಬರಲ್ಲ ಎಂಚ ಅಂದ ಅವ್ಳು ಗೆತ್ತೊಂಡ ರೇಟು ಮತ್ತು ಆಂಡ ಗೆತ್ತೊಂಡ ನೆಕ್ಕ ಪುದಾರ್ ದಿಗೋಡತ್ತ ಅಂದ್ಕೊಂಡ ಅವ್ಳು ಚರ್ಚೆ ಮಲ್ತ ಬೆತ್ತೆ ಮತ್ತೆ ಪುದಾರ್ ದಿಂಡು ಇಲ್ಲತ್ತಾರೆ ಲೈಕ್ ಲಾಸ್ಟ್ ಬಂಡೆ ಗಣಪೆ ಅಂದ ದಿಕ್ಕೆ ಅಂದು ಬಂದಾಗ ಮಾತೆರ್ಲು ಒಪ್ಪಿರಾ ಗಣಪೆ ಅಂದು ಪುದಾರ್ ಅವಲೇ ಪೈರಿಡೆ ಈರು ಸಾಧಾರಣ ಏತಿರ್ಲೇ ಪುದಾರ್ ದೀತಾರ ಭಾರಿ ಇರ್ಲೇ ಪುದಾರ್ ದೀತೆ ಒಂಜಿ ಪುದಾರ್ ಪನೋಲಿ ಸುರುಟು ಯಾನ್ ಬಟನ ಕಡ್ದಿಗೆ ತೊಂದು ಏನು ಕೊರಿಯತ್ತೆ ಇವರು ಅವು ಬಟನ ಕಡ್ದಿಗೆ ತೊಂದು ಬಾಂಧೊಟ್ಟು ಕೊರಿಯೆ ಐಕ್ ಬೊಲ್ಲೆಲ ಒಂಜಿ ಕುಟ್ಟಿಲ್ಲ ಅಂದಿಯೆ ಅಲ್ತಿರ್ದು ಬಕ್ಕ ಕಾಟಿ ಅಲ್ತಿರ್ದು ಬಕ್ಕ ಕಾಟಿ ಅವು ಪೈರ್ದನೆ ಅತತ್ ಬಕ್ಕ ಪುದರ್ ತೊನ್ನೆ ಒಲ್ತ ಪುದರ್ ಬತ್ತಂಡು ಮೊಕ್ಕಲಿಗೆ ಕೊರಿ ಅವೇನು ಮಾಲದಾಕ್ಲಿ ಅವೆಲ್ಲ ಮಲ್ಲ ಇಟ್ಟು ಮಾಡ್ತಾನೆ ಯಾನ್ ನಾಯರದ ಮಲ್ಲ ಇಟ್ಟು ಗಿಡದೆ ಕೆರುವ ಸೇರಿದ ಒಂದು 21 ಬತ್ತೆ ಒಂದು ಜತೆ ಬತ್ತದ ಎಡ್ಡೆ ಬಾರಿ ಪಾರಿಯ ಪುತ್ತೂರದ ಕಂಬಲ ಸೆಮಿಟ್ ಪೋಯ್ನಿ ಸೆಮಿಟ್ ಪೋಯ್ದಾನು ಬಕ್ಕ ಅವಳು ಮಾಲದಾಕಲು ಇಂಕ್ಲೆ ಕೋರು ಮಾರ್ಯ ಬಂಡೆ ಅಕ್ಲೆ ಕೋರ್ದು ಬಿಟ್ಟು ಅಲ್ತಿರ್ದು ಬಕ್ಕ ಕುಡೊಂಜಿ ಕುಕ್ಕುನೂರು ಗೊಂಜಿ ಕುಟ್ಟಿನ ಕೊರಿ ಕುಟ್ಟಿ ಎಲ್ಲಿ ಒಂಜಿ 47 ಮ್ಯಾಡ್ಲೈಕ್ ಅಕ್ಲೆ ಕೊರಿ 35,000 ಕೊಡ್ತೀನಿ ಅಂತೂ ನಮಕ್ಕೆ ಆಜಿಲ್ಲ ಅಕಲ್ಲ ಒಂಜಿ ಮೆಡಲ್ ಮಲ್ಕೊಂಡು ನಂಗೆ ಕೊಂಚ ಬಾರಿ ಖುಷಿ ಆಗ್ಬೋದು ಎಂಕಲ್ಲ ಇರುವತ್ತ ಅಂತ ಹೆಚ್ಚಿನ ಬಕ್ಕ ಕೆಲವು ಇರ್ಲಿಕ್ಕೆ ಮತ್ತು ಪುದಾರ್ ಬುಲ್ಲೆ ಚೆನ್ನೆ ಕಾಟಿ ಇತ್ತೆ ಇಲ್ಲಡು ಉಂಡು ರೋಳೆಸ್ ಒಂಜಿನವೇ ರೋಳೆಸ್ ಬಕ್ಕೊಂಜಿ ಲಕ್ಕಿಲ ಲೋರೆಸ್ ಮನದ ಒಂಜಿರು ಉಂಡುತ್ತೆ ಲೋರೆಸ್ ಅವು ಆಯ್ದಿತ್ತು ಪುದಾರ್ ಬಕ್ಕೊಂಜಿ ಲಕ್ಕಿ ಇತ್ತಿತ್ತಲ್ಲಿ ಓಮ್ನಿಂದ ಒಂಜಿ ಎರುತ್ತಿನದೆ ಅವೇನು ಅವು ಕಲಕೆ ಕೋರ್ನ್ಯ ಓಮ್ನಿಂದ ಅವು ಪೈರು ಪೋಯೆ ಇಲ್ಲೇ ಕಂಜಿತ್ತಲ್ಲಿ ಪತ್ಯ ರೇಟು ಮಾತಾಂಡು ತೆಂಪ ಮಲ್ಪುನಡು ಮುಟ್ಟು ಇಲ್ಯ ಅದಾಗೆನ್ನ ಓಮಿನೀಡು ಉಂದೇನು ತರ್ಕದ ಐಟೆ ನಡುಟು ದೀನಿ ಇಲ್ಲ 19 ಮಾರುತಿ ಓಮ್ನಿಡು ಅಂದು ಒಂದು ಜನ ಓಮಿನೀಡು ಐಕೆ ಓಮಿಂಡಿಗೆ ಅಂತಿರತ್ತ ಈಗ ಓಮಿನಿಂದ ಪುದಾರ ಆಯ್ತಾ ಹೋಯ್ತಾ ಆ ಓಮ್ನಿ ಅವು ಅಕಲ್ಪದು ಕೊಲಕೆ ಕೊರಿಯೆ ಅಕಲು ರಾಜ್ಯ ಎಲ್ಲ ಚಿನ್ನುಲ ಅಂದಿಯರು ರಾಜ್ಯ ಎಲ್ಲ ಚಿನ್ನುಲ ಐಕ ಓಮಿನಿಗೆ ಚಿನ್ನು ಅಂದಿಯರು ನೆಕ್ ನರೇಶಾಗ ರಾಜ್ಯ ಅಂದಿ ನರೇಶ ಅಂದು ಈರದಿತ್ತು ನರೇಶೇ ಅವು ಕಾರ್ ಬೇರೆ ಇರ್ತೈತೆ ಅವಲ ಅಕಲ್ ಬಾರಿ ಕೊಳಕೆ ರಾಜ ಬಂಡವೇ ಕೊಳಕೆ ರಾಜನ ದುಂಬುದ ಬುದರ್ ನರೇಶ್ ಈರ್ದಿತ್ತಿನ ಬುದರು ಸುಬ್ಬು ಅವು ಕಾಂತವರ ಕೊಂಚ ಜತೆ ಹೊಡತ್ತ ಬಂಡೆ ರಾಜೆ ಯಾಕೊಂಚ ಕಂಜಿ ತೂತೆ ಮಾರೆ ನಮ್ಮ ಚೆನ್ನನ ಕೊಡ್ತಾನೆ ಒಂಜಿ ಕಂಜಿ ಉಂಡು ಗೆತೋನ್ಗ ಹೋಯ್ದು ಬಂದ ರೇಟ್ ಕೇಂಡ ರೇಟ್ ದಿಂಜ ಬಂಡೇರು ಬಕ್ಕ ನಿಖಿಲೆಗತ್ತ ಕೊನ್ಲೆ 1 ಲಕ್ಷ ಬಂಡೇರು ಇಲ್ಲಿ ಬಾಲೆ ಕಂಜಿ ಅವು ಇಂಚ ಪ್ರಾಕ್ಟೀಸ್ ಮತ್ತು ಗಿಡ್ಪುನ ತೂದು ಒಂದು ಪಿರವು ಪಾರೊಂದು ಬಂದು ರಾಜಳ ಪಂಡೆಗೆ ಗೆತೋನ್ಗಂದು ಬಂದು ಕಾಯಿ ದುಡ್ಡು ಕಂತಿ ಪುದರ್ ಹೇಳ್ತೀನಿ ಮೂಲಕಂತದ್ದು ಒಂದು ಗಣಪೆ ಆಯೇ ಸುಬ್ಬು ಒಂದು ಬಂದು ಪುದಾರ್ದಿಲ್ಲ ಗಣಪನ ಮೆಗ್ಗೆ ಸುಬ್ರಾಯ್ ಸುಬ್ಬೆ ಈತ 2 ಜನ ಏರು ಪಾಪ ಕೀರ್ತನ ನೋಡು ಪಾಪನೆ ಏರು ಪಾಪ ಏರು ಜೋರು ಗಣಪ ಪಾಪನ ಆಯ್ ಪಾಪನ ಎಂಚೂರು ಎಣ್ಣೆ ಮಲ್ಪೆ ಎಲೆಗೂ ಒಂಚೂರು ಅಂಚ ಒಂದು ಕಾಳು ಪಾಣಾರ್ಯರ್ನ ಮರ್ಮಯೇ ರಾಜೇಶ್ ಪಾಣಾರ್ಯರಿಗೆ ಕಂಬಳದ ಒಂಜಿ ಹವ್ಯಾಸ ಅವು ಏಪ ಅಂಟೊನ್ನಿ ಅನ್ನ ಕಂಬಳದ ಚರಿತ್ರೆ ಕೇನ್ಗ ರಾಜೇಶ್ ಪಾಣಾರ್ಯರೇ ಇರ್ನ ಒಂಜಿ ವೃತ್ತಿದ ಬಗ್ಗೆ ಒಂಜಿ ಬನ್ಲೆ ವೃತ್ತಿ ಅವೇ
ದೈವದ ವಾಪ್ರಾಯ ಹಿಡಿಯಿರು ದೈವದ ಚಾಕ್ರಿ ಒಂದು 7ನೇ ಕ್ಲಾಸ್ ಬುರ್ದು ಹಾಂ 7ನೇ ಕ್ಲಾಸ್ ಡೇ ಕಟ್ಟಿದ್ದೆ ಹಾಂ ವೈಕಿ ಶುರು ಕಟ್ಟಿದ್ದೀನಿ ವೈಕಿರು ಅವು ಒಂಜಿ ಸುರು ಎಂಗಲ ಚಿಕ್ಕಪ್ಪ ಸೀನ ಚಿಕ್ಕಪ್ಪ ಹಾಂ ಆರೊಂಜಿ ಮಾಯೊಳಗುಂದು ಅದ ಗೊತ್ತುಜ್ಜಿ ಅವೊಂಜಿ ಪಿರವರ್ದು ಪೋಂಡ ಮಾಯೋಳು ಹಾಂ ಅವೊಂಜಿ ಮಾಯೊಳಗೊಂಜಿ ಕಟ್ಟಿದ್ದೆ ಸುರು ಉಟ್ಟು ಎಲ್ಲಿಯ ಸುರು ಹಾಂ ಅಲ್ತಿರ್ದು ಬಕ್ಕ ಕೋರ್ದಬ್ಬ ನೇಮದೊಟ್ಟು ತಂಗಡಿ ಕಟ್ಟಿದ್ದು ಹಾಂ ಎನ್ನ ಅರಿಯಪ್ಪಾಜಿ ಕವನೊಟ್ಟು ಹಾಂ ಅಲ್ತಿರ್ದು ಬಕ್ಕ ಲೋಕದೊಡಪನೊಟ್ಟು ಪೂರ ದೈವಗುಲ ಹಾಂ ಕಟ್ಟೊಂದು ಬತ್ತು ಹಾಂ ಓಪುರ ಹೆಚ್ಚಾದ ಅವೇ ಜುಮಾದಿ ರಾವುಗಳಿಗೆ ಬೊಕ್ಕ ಪಂಜುರ್ಲಿ ಅಂತರ್ದಾತ ಪೂರ ಕಲ್ಕುಡಗಲ್ಲೊಟ್ಟಿ ಚಾಮುಂಡಿ ಹಾಂ ಪೂರ ಹೆಚ್ಚಿನ ಕಟ್ಟಂದಿನ ಕಡಿಮೆ ಹಾಂ ಓಲ್ಪುರ ವಾ ಪ್ರದೇಶದ ಪುರ ಭೂತ ಕಟ್ಟದ ಪೂರ ಬೊಪ್ಪೆ ನಮ್ಮ ಉಡುಪಿ ಪಡಕದ ಬೇಕಿಲ್ಲ ಹೋಗಪ್ಪರ ಹಾಂ ಅವಳು ಕನ್ನಡಡೆ ಇಜ್ಜಿ ನಮ್ಮ ಅವು ಭಾವನಕುಲು ಹಾಂ ಯಾನು ಬ್ರಹ್ಮವರ ಉಪ್ಪಿನಗೋಟೆ ಬ್ರಹ್ಮವರ ಅಂದಾಡಿ ಹಾಂ ಆ ಮಾರ್ಗಿಲು ಅವಳು ಆಬುತ್ತವಳು ಅವಳು ಕೋರ್ದಪ್ಪನೆ ಮಾಪುಂಡು ಹಾಂ ಬಕ್ಕ ಕಲ್ಲಟಿ ವರ್ತೆ ಮಂಜೂರ್ಲಿ ಹಾಂ ಬಬ್ಬರಿ ಉಂಡೆ ಬಬ್ಬರಿ ಅಂಡಂಚಿ ಹಾಂ ಬಬ್ಬರಿ ಹೇಗೆ ಕಟ್ಟುವರೆ ಯಾಂಗ್ ಕಟ್ಟುತ್ತಿಜ್ಜಿ ಬಬ್ಬರಿ ನೇಮ ಕಟ್ಟುತ್ತಿಜ್ಜಿ ಹಾಂ ಹಾಂ ಒಂದು ಕಂಬಳದ ಹವ್ಯಾಸ ಎಂಚರಿ ಇವತ್ತಿನ ಕಮಲದ ಬಸ್ ಹವ್ಯಾಸ ಈ ಸುಮಾರು ಸುರೂತ ಕಂಬಳು ಸುರತ್ತ ತೂವರೆ ಪೋಯಿನ ಒಳಗೆ? ಮೂಲು ನಮ್ಮ ಸುರತ್ಕಲ್ ಪ್ರಭುಕುಲ್ನ ಹಾಂ ಅವು ಕೋಲೋರ್ದು ಬತ್ತದ್ದು ಜತಿದಿತ್ತ ಮಂತ್ರದೇವತೆ ನೇಮದ್ದು ಬತ್ತದ್ದು ಹಾಂ ಅದಕ್ಕೆ ಎನ್ನೊಟ್ಟು ಎನ್ನ ಐ ದೋಸ್ತಿ ಪಲಯ ಬುರುವೆ ಹಾಂ ಕೊಲ್ಲೂರ್ದ ಹಾಂ ನಾರಾಯಣೆಂದು ಹಾಂ ಆ ಎಲ್ಲ ಯಾನ್ಲ ಒಟ್ಟಿಗೂ ಸೀದೈಡೆಗ್ ಸುರತ್ಕಲ್ಲದ ಕಂಬಳು ಪೋಯಿ ಹಾಂ ಅವಳು ಪೋನಕ ಗಾಲಿಯ ಬರ್ಸೋಗು ಪೂರ ಮಾಗಿರ್ದು ಪೂರ ಹಾಕಿದ ಪೂರ ಟೆಂಟ್ ಪೂರ ಮಾಗಿರ್ದು ಆತ ಹಾಂ ನಮ್ಮ ಮೆರ್ನ ಮಾಮನ ಎರಳು ಹಾಂ ಅಂದು ಪರಂಗಬೇಟೆ ಕಿದಬೆಟ್ಟು ಧರ್ಮಣ ಮಡಿವಲ್ಲ ಎರಗಿಲ ಮೆರಗಿಲ ಸಾಲು ಹಾಂ ಆ ಸಾಲದ ಪೊರ್ತುಡು ನೆಕ್ಕುಲ ಹಾಕಿಯ ಹಾಂ ಐಕ್ಲೇನು ಹಾಂ ಕದ ಗೊತ್ತು ಕಂಬಲದ ABCD ಅದಂದು ಮಂಜೊಟ್ಟಿಗೆ ಹೋದು ನಲ್ತೇನು ಹಾಂ ಐಕಾಯಿ ನಾರಾಯಣಿ ಪತ್ತುಂಟು ಅಂದು ಮಾರ ನಲ್ಪೊರ್ಚಿ ಮುಲ್ ರಂಪು ಮಲ್ಪು ಇರ್ಬೇಕ ಅಲ್ತಿರ್ದು ಬಕ್ಕದ ಸಾಲಡು ಓ ನಮ್ಮ ಅಂಚಡ ಈರು ಸುರುಕು ಪೋತಿನ ಕಂಬಳಡೆ ಈರು ವಾ ಎರ್ಲೆನ ಪರವಾದ ಪೋತಾರ ಆ ಎರ್ಲು ಸಾಲ ಹಾಕಿದ್ರು ಸಾಲ ಹಾಕದ ಹಾಂ ಸುರುಟು ತೂತಿನ ಈರು ಗೆಲ್ಮೆ ನಾನು ಅಂದೆ ಹಾಂ ಅವಳು ಬಕ್ಕ ಯತಿ ಶೆಟ್ರಡ ಸೆಮಿಟ್ಟದನ್ನ ಎರ್ಲು ಪಾಯಿಂಟ್ ಇಡು TV ಇಡು ಪೋಯಿನ್ ಹಾಂ ಯತಿ ಶೆಟ್ರನ ಅರುಣ ಅದಾಗ ಬಾರಿ ಪಾರೊಂದಿಲ್ಲ ಹಾಂ ಬಲ್ಲದ ಎಲ್ಲಿಯ ವಿಭಾಗದ ಮಾತ್ರ ಎತ್ತಿ ನಾನಿ ಹಾಂ ಬೇತೆ ಊಲ ಎರ್ಲೆಗ್ ಇಜ್ಜಿ ನಾಯರ್ದ ಮತ್ತೆ ಎತ್ತು ಜಾನಿ ಹಾಂ ಬಕ್ಕ ಬತ್ತ ಐತ ಬಕ್ಕದ ಊರೋಡು ಬಂಗಡಿ ಪೋಯಿನಿ ಹಾಂ ಬಂಗಡಿದ ಗಮ್ಮಲೋಗಿ ಹಾಂ ಅವು ಸುರುಟೆ ಬೋತೆ ಎರುತ್ತೊಟ್ಟಿಗೆ ಮೆರನೊಟ್ಟಿಗೆ ಹಾಂ ಅವಳು ಫಸ್ಟ್ ಮೇಡ್ಲ ಎರ್ಲಿಗೆ ರುಚಿ ಬರ್ತದೆ ಅಲ್ತರದ ಬಕ್ಕ ಬಾರಿ ಹಾಂ ಹಾಂ ಒಂಜಿ ಕಂಬಳ ಬಿಡಂದೆಲ್ಲ ಪೋಪ್ನೆ ಅದ ಅಪ್ಪಗ ಕಂಬಳಗೆ ಫೋನಾಗ ಅರೆ ನಂಚ ಮಾಮಂದ್ರೆ ಎತ್ತ ಅಂತಾರ ಇಜ್ಜಿ ಇಂಚೇನೆ ಅಪ್ಪಗೆ ಎಂಚರ ಎತ್ತ ಅಂತಾರೆ ಇಂಚೇನೆ ಯಾರನ್ನ ಪುದರ್ ಬಂದೇಲೆ ಎತ್ತಂದು ಪೋಪ್ನೆ ಅಪ್ಪಗ ಮಾಮಿ ಅಪ್ಪ ಇನ್ಯಾರು ಬೇರೆನು ಮಾತು ಹಾಂ ಇರೇ ಪೊಣ್ಣುದಾಯ ಕೊಡ್ನ್ಯಾರು ಇರ್ನ ಕಂಬಳದ ಆಸಕ್ತಿ ತೂದ ಹೆಚ್ಚಿಜ್ಜಿ ಹಾಂ ಇಂಚೇನೆ ಓ ಅವು ಕೇನಿ ಹಾಂ ಹೊರಡೊಂದು ಈರಿಕೆ ಎನ್ನ ಆರು ಕೊರ್ನ ಯಾನೆ ಕೇನಿ ಈರಕೆ ಎನ್ನ ಓ ಈರ ಅರ್ನ ಎರುಕೆ ಎಣ್ಣೆ ಅತ್ತು ಹಾಂ ಹಾಂ ಬೊಕ್ಕ ಎರುಕೆ ನೋಡಿ ಎರುಕೆ ನೋಡುಂದಾಂಡ ಸುರುಟ ಇರು ನೋಟ ಪಾಡಿಯಾರ ಅಂಚ ಬಕ್ಕ ಬಕ್ಕ ಹಾಂ ಹಾಂ ಬೊಕ್ಕ ಎರು ಕಟ್ಟೊಡುಂದಾಯಿನ ಅಂಚ ಎರಿಗೆ ಎರು ಫೈಟ್ ದನಿ ಎರ್ಲು ಉಪ್ಪುನಾರಡ್ಡ ಹಾಂ ಅರೆಡ ಏರ್ಲ ಪಾತೆರ್ದು ಪತ್ತದ ಆಯ್ಬೇರಿಕೆ ಅರೆನ ಪಕ್ಕ ಕರಗುನಾರನ ಮನಸ್ಸು ಎರಡಲ್ಲ ಹಾಂ ಆರು ಪಾತೆರ್ ಬೇಟಿಗೆ ಎರುನು ಆ ಕಲೆ ಕೊರ್ದಾಪ್ ಹಾಂ ಪಾತ್ರೆ ಕೊಡ್ದ ಪುಂಡ ಆರು ಪಾತೆರ ಎರುಟ್ಟು ಭಾಷೆ ಕೊರಿಬೇಕ ತಪ್ಪರೆ ಬಲ್ಲೆ ಹಾಂ ಹಾಂ ಹಬ್ಬಕ್ಕ ಬನ್ಪೇರಿ ಆನ್ ಇಂಚ ಇಂಚ ಎರು ಕೊರಿಯಾರ ಹಾಂ ಕೊರ್ದಾನಾಗ ಕುಡಂಜೆರುಲ ಮಲ್ತೀರು ಬೊಲ್ಲನ ಕಲೆಗ್ಲ ಎಡೆಡ್ಡೆ ಅಂತಿನ ಎರ್ಲು ಕೈಟ್ ಮೇಡ್ಲವರ ಅನ್ನಾಗ ಬಕ್ಕೊಂಜಿ ಕೈಗೆ ಪೋಂದಿತ್ತು ಹಾಂ ಅಲ್ತರದ ಬಕ್ಕ ಉಪ್ಪಾಡೊಂಜಿ
పండల ఉంటావు చేరారు ఎండ కేను వేరు కేను చేరింది కేందు బొక్కొంజి 4 ದಿನ పోనాక ఉయ్యరు బొక్కరు వెనకైకి పోదాపు అల్త పక్క కొరియంది వాని పేరు అల్త పక్క ಅಂಚ ಮಾಮನ ಪುದರಡು ಇತ್ತಿನ ಆ ಎರ್ಲು ಮೆಡ್ಲು ಹಾಕರೆ ಅನಗ ಕೈ ತಪ್ಪುಂಡು ಅಂಚ ಅದು ನಮ್ಮನೆ ಪುದರಡು ಮೆಡ್ಲು ಹಾಕೊಡು ಉಂದಾಂಡ ಏರ್ಲೊಂಜಿ ಬೋಡು ಇಂಚ ನಿರ್ಧಾರ ಮಲ್ತಾರೆ ಇಂಚ ಮಲ್ತೀನಿ ಆಯ್ಕ ಹಠ ಕಟ್ಟದಾರು ಮೂಜರಿಕ್ ಲಕ್ಕಡದು ಆರೆ ದುಂಬ ಪೋತೀನಿ ಬೆಲ್ವಾಯಿ ಪೈರಿಗೆ ಪೋದು ಆರು ಬೊಕ್ಕ ಪೂರ ಈಸು ಅರೆ ಸುರುಕು ಬರ್ಚಿ ಬಂದಿದ್ದಾರೆ ಆರು ಬರ್ಚಿ ಅಂತೀರು ಒಂದು ಮತ್ತೆ ಬೇರೆ ಹತ್ತು ನಿಕ್ಕು ಗೊತ್ತಜ್ಜಿ ಹೆಂಗೆ ಬೋರ್ಡ್ ಒಂದು ಎತ್ತನು ಐರು ದುಂಬು ಒಂಜಿ ಏರುದು ಇದ್ದ ತಾಕೊಡೆದ ಅವು ಒಂಜಿ ಅವೆಂದೆತ್ತ ಅವಲ ಸರಿ ಆಯ್ಜಿ ಅಲ್ತಿರ್ದು ಬೊಕ್ಕ ಕುಡೊಂಜಿ ಪೈರ್ದೆತ್ತ ಅವಲ ಸರಿ ಆಯ್ಜಿ ಬೊಕ್ಕ ಒಂದು ಮೇರೆ ಇತ್ತದು ಅವಲ ಬೈದಿನಿ ಬಂದ್ರೆ ಟೆಂಪದ ಉಲಾಯಿ ಮಾತಿರಲ್ಲ ಪೋದಾತನು ಹೆಂಗಲ್ಲ ವಿಶ್ವನಾಥಾಯ್ ವಿಶು ಅದು ಎತ್ತಲ್ಲ ಗಿಡವೇ ಗಿಡವು ಜಂದಿಜ್ಜಿ ಬಾವೇನೆ ಎಲ್ಲ ಹಿಂಬಾರ್ದು ಮಲ್ಲಾಯ್ ಆಯೇ ಟೆಂಪೋರ್ದು ಪಿದ ಅಂತದ್ದೆ ಬಾಕಿದಕ್ಕೂ ಪೂರ ಟೆಂಪದಲ್ಲಿ అయిపోతారు ಅವ್ರಿ ಆಯ್ತ ಮುಂಕದ ಬಲ್ಲುನಿ ಗಿಚ್ಚನಾಗ ಟೆಂಪೋರ್ದು ಪಿದ ಎಲ್ಲ ಆಗಿದ್ದು ಮನ್ನಡೆ ಬೈದಿನಿ ಬೇತ ಟೆಂಪರ್ದು ಅತ್ತ ಆ ಟೆಂಪೋರ್ದೆ ಅವಳು ಬೆಲ್ವಾಯಿ ಪೈರು ಟೆಂಪೋಗೆ ಪೊಗ್ಗುನತ್ತೆ ಇಮ್ಮನ ಕೈತಲ್ಲ ಬೈದಿ ನಿಂಬೆ ಪಾತೊಂದು ನೀನು ಹಾಕುಲು ಮುಂಕುದ ಬಲ್ಲುಗೆ ಕೈಗೊರಿಬೇಕ ಏರ್ಲವೇನು ರೇಟ್ ಬುರ್ದು ಪೋನ ಮುಟ್ಟ ಏರ್ಲ ದೆಪ್ಪರಜ್ಜಿ ಪೈರದ ಕ್ರಮ ಪೈರದ ಕ್ರಮ ಏರು ಮುಂಕದ ಬಲ್ಲ ಪತ್ತಿಯರ ಅವು ಆಯ್ ಪಾತೊಂಡೇನೆ ಬಾರಿ ಸುತ್ತು ಜನಕ್ಕೂ ಬತ್ತೇರು ಏರಿಗಳ ಬುರ್ಜಿ ಪಕ್ಕ ಒಂದೇನೆ ಪಾತೊಂದು ಬೈದಿನಿ ಏತ್ ರೇಟ್ ಕೊಡ್ತಾರೆ ಅದಾಗ ಪಾಂಡ್ರೆ ಅಜಿಪ ಬಂತೇರು ಅಜಿಪ ಅಂತೆ ಬುಡೋಡು ಉಂದೆ ಐಕ ಆತು ಜನ ಇತ್ತೇರು ಫಿರವ್ರದ್ದು ಬುಡೋಡು ಉಂದೆ ಮೇರ್ ಬೊಕ್ಕ ಬುಡ್ನೆಜ್ಜಿ 45ಕ್ಕೆ 11 ಬೈದಿನಿ ಇತ ಕ್ರೇ ಮಲ್ಪುನ ಕ್ರಮ ಎಂಚ ಬೈಡೆ ಪನ್ಪಿನ ಹತ್ತು ಬೈರಸ್ ತೊಲೈ ಬಿರೆಲ್ದಿದ ಔದಾಲ ಕ್ರಮ ಉಂಡ ಕೈತ ಬಿರೆಲ್ದು ನಕ್ಷೆ ಬೈಡೆ ಇತ ಸುರುತ ಮೆಡ್ಲು ಓಲ ಇನ್ನೆಕ್ ನೆಕ್ ಸುರುತ್ತ ನಮ್ಮ ಮುಲ್ಕಿದ ಅರಸು ಗಂಬ್ಲದ ಅಂಚ ನರಿಂಗ ನಾಡು ಪರುಬಾಡಂದಿನ ವಿಭಾಗಡು ಮೂಜಿನ ಸ್ಥಾನ ಇತ್ತಂಡು ಪ್ರೈಸ್ ಆತಂಡು ಈ ವರ್ಷ ಒಟ್ಟು ಏತ್ ಮೆಡ್ಲಾಂಡ್ ಈ ವರ್ಷ ನೆಕ್ಲೆಗ್ 5 ಮೆಡ್ಲಾನ್ ಓಲ್ಪುರ ಒಂಜಿ ಮುಲ್ಕಿ ಬಕ್ಕ ಪುತ್ತೂರುಡು ಬಕ್ಕ ಮೀಯಾರ್ ಬಕ್ಕ ಮಂಜೂರು ಅಡುವೆ ಐಟ್ ಒಂಜಿ ಕಂಬ್ಲಡ್ ಮಾಮನಬುದ ಅರ್ನಬುದಾರಡ್ ಒಂಜಿ ಮೀಯಾರ್ದ ಕಂಬ್ಲೋಡು ಹೊಸ್ಮಾರ್ದ ಐತವು ಅರ್ನಪುದಾರಡ್ ಅವು ಕಡಂದಲದ ಪುದಾರಡ್ ಬೊಕ್ಕೊಂಜಿ ಹೊಸ್ಮಾರ್ದ ಪುದಾರಡ್ ಇತ್ತಿನದ ಹತ್ರ ಇರ್ನ ಪುದಾರಡ್ ಗಿಡತಿನ ಅಂಚಿನ ಇರ್ಲೇನು ಮಾತ್ರ ಆ ಕಂಬ್ಳನ ಮಾತ್ರ ಪ್ರಶಸ್ತಿಗೆ ಆಯ್ಕೆ ಮಾಡ್ತೀನಲ್ಲ ಈ ವರ್ಷ ಬಲ್ಲದ ಎಲ್ಯ ವಿಭಾಗದ ಸಮಗ್ರ ಪ್ರಶಸ್ತಿದ ತೃತೀಯ ಬಹುಮಾನ ನಿಖಿಲಿ ಬೈದಂಡೆ ಅಂಚ ಅಭಿನಂದನೆ ಕೊರೊಂದುಲ್ಲ ಎಂಚಾಪುಡಿ ಸರ್ ಪ್ರಶಸ್ತಿಗೆ ಎಂದಿನ ಕಠಿಣ ಸುರು ವರ್ಷಡೆ ದೇವರ್ದ ಎಟ್ಲ ಆರ್ಲ ಅಂಜನೆ ಬಾಕಿದಾಗೆಲ್ಲ ಪೂರ ಪ್ರಯತ್ನ ನೋಡು ಒಂಜಿ ಸುರ್ತ ವರ್ಷಡೆ ಚಾಂಪಿಯನ್ಗೆ ಬರೋದಿಲ್ಲ ತಂದು ಆಯ್ತು ಭಾರಿ ಖುಷಿ ಆಗ ಯಕ್ಷಗಾನದ ಹಿರಿಯ ಅರ್ಥಧಾರಿ ಸಿದ್ದಕಟ್ಟೆ ಚೆನ್ನಪ್ಪ ಶೆಟ್ರು ಅವರ ಕುಡ್ಲಡೆ ಒಂಜಿ ಆಟ ಆಂಡೆ ಆ ಆಟ ಇತ್ತಿನ ದಿನನೇ ಜಪ್ಪಿನ ಮಗರು ಕಂಬಳ ನಾನು ಆಟದಡೆ ಹೋದಿತ್ತೆ ಚೆನ್ನಪಣ್ಣೆ ಪಂಡೇರು ಒಂಜಿ ಕಂಬಳ ತುಯರೆ ಪೋಯಿ ಇಂದು ಎನ್ನ ವಾಹನಡೆಯರನ್ನು ಒಟ್ಟಿಗೆ ತಂದು ಪೋನಗಾರ ಪಂಡೇರು ಈ ಕಂಬಳದ ಎರ್ಲೆಗೆ ಐತನೇ ಆಯ್ನ ಲಕ್ಷಣ ಉಂಡು ನಮ್ಮ ನಳದಮಯಂತಿ ಪ್ರಸಂಗಡೆ ಈ ಅಶ್ವಹೃದಯ ಈ ಕುದುರೆದ ಶಾಸ್ತ್ರದ ಬಗ್ಗೆ ನೆತ್ತ ಪೂರ ಉಲ್ಲೇಖ ಮಲ್ಪುವ ಕುದುರೆದ ಲಕ್ಷಣಲು ಎಂಚಾ ಪಂಡದು ಆ ಬಾಹುಕೆ ಋತುಪರ್ಣನ ಆ ಕುದುರೆನ ಸ್ವರೂಪದ ರಥಕ್ಕೆ ಕಟ್ಟಿಯೇ ಪನ್ಪಿನಂಚಿನ ವಿವರಣೆ ಕೊರ್ನಾಗ ಆ ಕುದುರೆದ ಲಕ್ಷಣಲು ಎಂಚ ಉಪ್ಪೋಡು ಪನ್ಪಿನ ಮಾಹಿತಿನ ಯಕ್ಷಗಾನ ಅರ್ಥಧಾರಿಲಾದ ನಮ್ಮ ಕೊರ್ಪ ಅಂಚನೆ ನಮ್ಮ ತುಳುನಾಡು ಗಿರ್ದೆರ್ಲೆಗೆ ಐತನೇ ಆಯ್ನಂಚಿನ ಲಕ್ಷಣಲುಂಡು ಆ ಲಕ್ಷಣ ತೂದು ಆ ಕಂಜಿಲೆನ ಆಯ್ಕೆ ಮಲ್ಪುನಂಚಿನ ಪಾಂಡಿತ್ಯ ಇತ್ತಿನ ಪರಿಣತಿ ಇತ್ತಿನಂಚಿನ ಸಾಧಕರು ನಮ್ಮ ತುಳುನಾಡು ಪ್ರತಿ ಊರುಡ್ಲ ಇತ್ತೇರು ಪನ್ಪಿನಂಚಿನ ಮಾಹಿತಿ ಒಂಜಿ ಕೊಡ್ದಿತ್ತೇರು ಆ ರೆಗ್ಲ ಐತ ಕೆಲವು ಲಕ್ಷಣಲು ಗೊತ್ತಿತ್ತು ನಿಮಗೆ ನಮ್ಮೊಟ್ಟಿಗೆ ಹಿರಿಯರಾಯಿನ ಕಡಂದಲೆ
ಕಾಳು ಪಾನಾರಿರುಳ್ಳೇರು ಏತೋ ಎರ್ಲೆನು ಕರಿನ ನಲ್ಪ ದಶಕಡು ತೂತಿನಾರು ಎರ್ಲೆನು ಮೆನ್ಕಾದಿನಾರು ಕೂಟಾಡು ಒಂಜಿ ಎರುತ ಲಕ್ಷಣನ ಪನೊಂದು ಗೋಪಾರ ಪೈರಿಗೆ ಪೋದು ಒಂಜಿ ಪೈರಡು ಏತು ಎರ್ಲು ಉಪ್ಪುಂಡು ಸಾಧಾರಣ ಬನ್ನಾಗ ಒಂಜಿ ಇರುವ 15 ಏರ್ಲು ಕನಪೇರು ಹಾಂ ಐಟ್ ಪೂರಲ ಏರ್ಲು ಎಡ್ಡೆ ಬರಪು ಎಂಕುಲು ಗಿಡಪ್ಪುನ ಒಂಜಿ ಎಂಗಳಿಗೆ ಎರುವಾಡ್ನು ತೂರೆ ಪೋನಾಗ ಹಾಂ ಎಂಕಲು ಒಂಜಿ ಸುತ್ತು ಬತ್ತದು ಈ ಇರುತ್ತ ಕಾರಿ ಎಂಚುಂಡು ಬೀಲ ಎಂಚುಂಡು ಕೊಂಬು ಎಂಚುಂಡು ಕಣ್ಣು ಎಂಚುಂಡು ಕಣ್ಣು ಪೂರ ಮಲ್ಲೆಯವಡು ನೆತ್ತಿ ಮಾತ ಇರ್ನ ದಿಂಜ ಎತ್ತರ ಬತ್ತನ ಇರಲು ಬಲಿಪೂಜಿ ಅವು ಕೊಂಬು ಗೊಂಜಿ ಸರಿಸಮನಾದ ಉಪ್ಪುಡು ಬೊಕ್ಕ ಕಾರ್ ಕುದುರೆ ಬಡ್ಡು ಉಪ್ಪುಡು ಎರುಕು ಕುದುರೆದ ಬಡ್ಡು ಉಪ್ಪುಡು ಎರುಕು ಕುದುರೆ ಬಡ್ಡು ಬಂದಾಗ ಇರು ಸರ್ತ ಇಂಚ ಇಂಚ ನೀಟಪ್ಪದ ಇವರು ಬಲಿಪೂಜಿ ಅವೇನು ಮತ್ತೆ ಫರಕಂತ ಉಪ್ಪ ಬೀಲೋಡು ದಿಂಜ ಕೊಡ್ಡೆ ಬತ್ತನ ಇರು ಪಾರುಜಿ ಕಾಲ ಇರುಕು ಆಯ್ತು ಮುದೇಳೊಂಜಿ 2 3 4 ಬರೋಡು ಅದೇ ಒಂಜಿ 3 4 ಕೊಡ್ಡೆ ಬರೋಡು ಕೊಡ್ಡೆ ಬುಲ್ದದ ರೋಮ ಬರ್ಬಣದೆ ಅವು ದಿಂಜ ಕೊಡ್ಡೆ ಎತ್ತನೆಲ್ಲ ಕೆಲವು ಜಾತಿಲು ಪಾರುವ ಕಾಲ ಇವರು ದಿಂಜ ಕೊಡ್ಡೆ ಬತ್ತನ ಇವರು ಬಲಿ ಪೂಜಿ ನೆನೆಂಗು ಲಾರಿಕೆ ಮಲ್ದ ಒಂಜಿ ಎಂಕ್ಲೆಗ್ ಬೋಡಾಪಿಲಗ ನೆಂಜಿ 3 4 ಪೋನು ಕಾರು ಮತ್ತು ತುಯ್ಯ ಕೆಬಿ ಕಣ್ಣು ಅಲ್ಲೆ ಪೂರ ಇವನ ತೂದು ಪರಕ ಮಲ್ತದು ಇಪ್ಪುನು ಐಟ್ಲ ಎರು ಪೂರಲ ಪಾರು ಅಂದತ್ ಎರುಕುಲೊಂಜಿ ನಸೀಬೋಡು ಎಂಕ್ಲೆಗಳೊಂಜಿ ಐಟ್ ಒಂಜಿ ಉದ್ದು ಭಾಗ್ಯ ಬೋಡು ಬನ್ಲಾಗ ಕೆಲವು ಏರ್ಲು ಹೆಚ್ಚಿನ ಅವೇನು ತೂದು ಕಂತಿನ ಇವರು ಫೈಲ ಹಾಪಿನ ಯಾನು ತೂದು ಕಂತಿನ ಏರ್ಲು ಫೈಲ ಹಾತಿನ ಬಾರಿ ಕಮ್ಮಿ ಚೆನ್ನ ಆಯ್ಕೆ ಮಲ್ಪುನಾಗ ಆ ಚೆನ್ನ ರಿಜೆಕ್ಟ್ ಆತಿನ ಇವ್ರಿಗೆ ರಿಜೆಕ್ಟ್ ಆತಿನ ಇವರು ಒಂಜಿ ಓರೋಡು ಬೆಲ್ಲುವದ ಪೈರ್ ಇಡುತ್ತೇನೆ ವಾರ ಪ್ರಕಾಶ್ ಪೂಜಾರಿ ಬೋದು 11 ಬತ್ತೇರು 19 ಬೈದೇರಿಗೆ ಯಾನು ಕಾಂತವರು ಪೋನಾಗಲ್ ಪಕ್ಕಲ ಜಾಲಿನೇ ಬೋಡು ಸ್ವಲ್ಪ ಪೋನಾಗಲ್ಪ ಪಿದಾಯಿ ಕಟ್ಟದಿತ್ತೀರಿ ನಾನು ಎಂಕೊಂಚ ಎರುತೂಪಿನ ಬಾರಿ ಮರಲು ಪೋದಿಂಚ ಬೀಲದ ಗಂಡೆ ಕೈಗೋರಿಯೇ ಅವು ಭಾರಿ ತುಲ್ಲದು ಪಾರೆ ತೂ ಒಂದುಂಡು ಹಾರಾಟದ್ದು ಈಗ ಬಂಡೆ ಪ್ರಕಾಶನ ನೀನು ಕೊರ್ಪಾರಾಗಿ ಎಂಡೆ ಆ ಕೊನು ಮಾರೆ ಬಂಡೆ ಎತ್ತು ಕೊರಡು 4 ಸಾವಿರ ಕೊಟ್ಟೆ 4 ಸಾವಿರನೇ ಕೊನು ಬಂಡೆ ಅವೇನು 19 ತಾಂಕ್ಯದ್ದು ಏತು ಮಲ್ಲ ಎತ್ತನು ಒಂಜಿ ಇತ್ತು ಮಲ್ಲ ಎತ್ತೇನೆ ಕೊಂಬೆಂಚ ಎತ್ತನು ಕೊಂಬೊಂಜಿ ಇತ್ತು ತುದ್ದತ್ತೇನೆ ಇಂಚ ಸರ್ತ ಹತ್ತೇನೆ ಅವೇನು ಇಂಕುಲು ಪೆರೆಸದ ಬಂದೆ ಮಿತ್ತು ಬರೋಡು ಒಂದು ಯಾನೆ ಮಲ್ದಿ ನಾವು ಕೊಂಬು ಮೇಲೆ ಮಿತ್ತೇ ಬರೋಡು ಒಂದು ತಿರ್ತು ಬಾರೆ ಬಲ್ಲಿಂದ ಅವು ಮೂಲು ಪೆರೆಸಿಂಡ ಇರು ಮೂಲು ದಿಂಜ ಪೆರೆಸಿಂಡ ಅಡಿ ಮುಟ್ಟಿಯಾರ ಬಲ್ಲಿ ಮಿತ್ತು ಬರೋದು ಬರ್ಕೊಂಡು ಕೊಂಬು ಗೊತ್ತುಂಟು ಹೌದು ಕೊಂಬುಲ ದೆಪ್ಪೆ ಬಕ್ಕವರಿ ಒಂದಲ್ಲ ಯಾನೆಗೆ ಇದನ್ನು ಕೊಂಬುಲೇನು ಕೊಂಬು ದೆಪ್ಪು ಮಾಡದ ಅದೇ ಕೊಂಬು ಬಂದಾಗ ಒಂದು ಕೆಲವು ನೆಟ್ಟು ಪಟ್ಟಿಲು ಮತ್ತು ದಿಂಜ ಪುಡು ಬಕ್ಕ ಕೊಡಿ ಇಟ್ಟು ದಿಂಜ ಪಿರ ಬೋರೆ ಬಲ್ಲಿಂದ ನೆತ್ತೆರು ಬನ್ನೆಟ ನೆತ್ತೆರು ದಂಶ ಬನ್ನೆಟ ಕಟ್ಟು ಮಲ್ಪ ಉಂದೆತ್ತಲ್ಲ ಮಲ್ದ ದಿಂಜ ನೆತ್ತೆರು ಮೆಟ್ಟ ಗೇಯ್ದ ಅಂಡಲೊಂದು ಐತ ಜಮ್ಮನೆ ಅವು ಉದ್ದನೆ ಆಡು ಕೊಂಬು ಐತ ಕೊಂಬು ಲಂಚೇನೆ ಒಟಾರೆ ಎತ್ತದು ಅವೇನು ಸಾಧಾರಣ ಸರಿ ಮಲ್ದ ಎಂಕಲ್ ಅತ್ಯಂತ ರೂಪ ಗೊತ್ತಿಂದು ಒಂದು ಕೊಂಬು ಕೆಲವು ಓಲೋಲು ಕೊಂಬು ಸ್ಟೈಲ್ಗ ಅತ್ತೆ ನಿಖಿಲ್ ಅನುಕೂಲ ಅವು ಸ್ಟೈಲ್ ಬಂದಾಗ ಓಲೋಲು ಕೊಂಬು ಬಂಡ ನುಗ ಮರ ಮತ ಕಟ್ಟಿಯಾರ ಬುಜ್ಜಿ ಅವು ಕೆಲವು ಮೊಡಂಕೆಲು ಬರ್ಕೊಂಡು ಕೆಲವು ಓಲೋಲು ಚಪ್ಪಲು ಅಗೆಲ ಹೋಗ್ಕೊಂಡು ಕೆಲವು ಕಂತ ಜತ್ತದು ಪಾರೆ ಕೊಲ್ಕೊಂಡು ಅವೇನು ನಮ್ಮ ಸುರುಟಿ ಕಂಜಿಲಿಡೆ ಮತ್ತು ಇದೆತ್ತದ ಅವೇನು ಸರಿ ಮಲ್ ತಗೊಂಡು ಅದೇ ನಮ್ಮ ಪಂಜಡೆಗೆ ಹೋಗ್ಕೊಂಡು ಕೊಂಬು ಅಂಚಪುರ ಕೊಂಬುಲೇನು ಬರೋ ಒಂದಲ್ಲ ಯಾನೇ ಸರಿ ಮಲ್ದೀನಿ ಕೊಂಬು ಒಂದು ಐಕೋಸ್ಕರ ಮಲ್ಪ ನಾವು ಇತ್ತ ಪೈರು ಪೋನಾಗ ಎರ್ಲೇನು ನಮ್ಮ ತೂಪ ಎರ್ಲು ನಮನ್ ತೂಪುಂಡ ಎರ್ಲು ಕಂಜುಲು ನಮನ್ ತೂಪುಜ ಅಂಡ್ ಕೆಲವು ಅಲ್ಲಿ ಒಂದು ದಾದ ಮಲ್ತಂದು ಕೇಂಡ ಎಂದು ಎಂಕಲೆಗ ಅವು ನೀರ್ದರು ನಮನ್ ಪೇರ ವೆಹಿಕಲ್ ಎನ್ನ ಮಲ್ಲ ವಿಶ್ವನಾಥೆ ಅಲ್ಲಿ ಒಂತು ನಡೆ ಅವಳು ಒಂದೇದು ತಪ್ಪದು ಒಲ್ತು ಟೆಂಪೋ ಹೊಡೆದು ಬಲ್ಲು ತಪ್ಪದು ಇಮ್ಮೆತ್ತ ಕೈತಲ್ ಬದು ಉಂಟು ಇಮ್ಮೆಂಚ ಪತ್ತೊಂಡಿ ಹಾಗೆ ಆ ಬಂಡೆ ಪತ ಅವೇನು ಪತಣ ಅದನ್ನು ಬುಡೋಚಿ ಬಂಡೆ ಅವೇನು ತೂಕ ನಮ್ಮ ಸರಿ ಪೂರ ತೂನಕ್ಕೊಂದು ಹಾವು ತೋಜಿನಿ ಬೊಕ್ಕ ನೀನು 11 ಬರ್ತೀನಿ ರೇಟ್ ಬಂದು ಮುಂಕದ ಬಲ್ಲ ಅಕ್ಕಲು ಬನ್ನಗನೆ ಪಾಡ್ದು ಬರ್ಕೊಂಡು ಅಕ್ಕಲು ಬನ್ನಗನೆ ಪಾಡು ಇತ್ತ ದುಮ್ಮು ಮತ್ತು ತುರಿ ಬಲ್ಲತ್ತೇನೆ ಇತ್ತ ಅಕ್ಕುಲೇ ತುರಿದು ಗಡಪರು ತುರಿದು ಬಂಡ ಅಕ್ಕಲು ಒಟ್ಟಾಸ ತುರಿವೇರಿ ಅವಾಗ ಮರಕಲ್ಲ ಹಾಕೊಂಡು ಒಟ್ಟಾಸ ತುರಿದು ಉಡುಪೇರು ಅವೇನಕ್ಕೆ ಮರಕ ಅಂಡ ಎಂಕುಲು ಮುಲ್ಲ ಇಲ್ಲಾಡ ಗೆಪ್ಪು ಗೆತ್ತದು ಒಂಜಿ 2 ತಿಂಗಳು ಅವೇನು ರೆಸ್ಟ್ ಟೀಚರ್ ತುರಿ ಬಲ್ಲ ಬಾರ್ದು ಉಡುಪ ಅವ್ರು ಗೋಡಿ ಬಕ್ಕ ಎದುರು ತುರಿಯನು ಮುಂಕುಲು ಎಂಕುಲೆ ತುರಿಯನು ಈತ ಬನ್ನಗನಕ್ಕೆ ಪ್ರಾಯ ಆಯ್ತು ನೆಕ್ ದಲ್ಲೊಂಜಿ 2 ವರ್ಷ ಪೈರು ಬಂದಾಗ 2 ವರ್ಷ ಒಂಜರೆ 2 ವರ್ಷ ಒಲ್ತು ಬರ್ಪಿನ ಇತ್ತ ಬೆಳುವಾಗಿ ಬರ್ಪಿನ ನಿಪ್ಪನಿ ಬಕ್ಕ ಬೆಳಗಾಮು ನಿಪ್ಪನಿದ ಕಂಜಲು ಬಾರುನು ನಿಪ್ಪನಿದ ಕಂಜಲು ಬೆಳಗಾಮದ ಪಾರುವ ಕೆಲವು 182 ಆಯ್ತ ಇರ್ನ ಈತ ವರ್ಷ ಸರ್ವಿಸ್ ಇದೆ ಇರ್ರಿ ಊರ್ದ ಎರ್ಮೇಡ್ ಆತಿನ ಕಂಜಿಲು ಅವೇನು ಇರು ತಯಾರು ಮಾಡಿನ ಒಂದು ಇತ್ತುಂಡು ಒಂಜಿ ಊರ್ದು ಒಂಜಿ ಬಟನ್ ಒಂಜಿ ಕಂಜಿ ಇತ್ತೇನೆ 11 ಬತ್ತೆ 11 ಬತ್ತ ತಾಂಕದ್ದು ಒಂಜಿ ಎಲ್ಲಿ ಕೊಂಬುದು ಒಂಜಿ ಪೊಲ್ಲೆ
ಅಂಥವ್ರ ಬಾಂಧವ್ರ ತಕ್ಕಲು ಒಂಜಿ ಕುಟ್ಟಿಯೇ ಇರುತ್ತುಂಡು ಹಾಂ ಅವೇನು ಪಾದ ಮೀಯರ್ ತಗೊಂಬಿಡೋದು ಕುಕ್ಕುಂದ್ರು ಬಾರಿ ಜೋರು ಅವೇನು ಅವನು ಸೆಕೆಂಡ್ ಬೈದ ಹಾಂ ಅಲ್ತಿರ ಬಕ್ಕದಾದ ಅಂಡು ಮೂಲ ಒಂಜಿ ವೈಟಕ್ಕೆ ಒಲ್ಪ ಕಟ್ಟಿನಲ್ಲ ಬಲ್ಲು ತಿನ್ಪಿನಿ ಹಾಂ ಬಲ್ಲು ತಿನ್ಪಿನಿ ಬಲ್ಲು ತಿನ್ಪಿನೇ ಮರಲ್ಲ ಮೇಪು ಕಟ್ಟಿನಲ್ಲಿ ಬಲ್ಲು ತಿನ್ಪಿನಿ ಗುಂಟೂರು ಕಟ್ಟಿನಲ್ಲಿ ಬಲ್ಲು ತಿನ್ಪಿನಿ ಹಾಂ ಜೆತ್ತು ಕೋರ್ನಿ ಅನ್ನು ಜೆತ್ತು ಉಪದರಣೆ ಬಿಡ್ತೀನಿ ಹಾಂ ಹಾಂ ತಂದು ಅವು ಊರೇರ್ ಮದ ಕಂಜಿ ಹಾಂ ಊರಿಗೆ ಇದನ್ನ ಕಂಜಿ ಅಲ್ತ ಪಕ್ಕ ಬರೋ ಪೈರ್ದಾನೆ ಈ ಎರ್ಲು ಓವಿನ ಪುರ ತಿನ್ಪುಡು ಇತ್ತ ಬಲ್ಲು ತಿನ್ಪಿನ ಎರು ಬಂಡಾರ ಇರ್ನ ಅನುಭವ ಎಂಚೆಂಚಿನ ತಿಂತೀನಿ ಎರ್ಲು ಅವು ಕೆಲವು ಕೆಲವ್ದು ಅಭ್ಯಾಸ ಕೆಲವು ತೊಟ್ಟೆ ತಿನ್ಪುಣ ಅಭ್ಯಾಸ ಉಂಟು ಕೆಲವು ಕಾಕಾಯಿ ತಿನ್ಪುಣ ಅಭ್ಯಾಸ ಉಂಟು ಕೆಲವು ಬಲ್ಲು ಸಂಗಿ ಸಗ್ಗಿವ ಕುಂಟು ಕೆಲವು ಕುಂಟು ತಿನ್ಪ ಹಾಂ ಕೆಲವು ಅವು ಯಾವ ಮತ್ತು ಒಂದು ಮಲ್ಪ ಅವು ನಮ್ಮ ದಾದ ಮಲ್ಪದಕ್ಕೆ ಅಂದ ಬಂಜಿಗೆ ಸರಿ ಬೂರ್ಜಿಡ ಮತ್ತು ಅವೇನು ತಿನ್ಪಿನಿ ಹಾಂ ನಮ್ಮ ಬೋಡ್ಲಕ್ಕ ಬಂಜಿ ಕೊರುಂಡ ಬಕ್ಕಾಯ್ತ ಮುಟ್ಟುಜ ಅಂಚಿನ ಕೆಲವು ಅಂಚಿನ ಅಭ್ಯಾಸಗಳು ಕೆಲವು ಕೆಲವು ಬಲ್ಲ ತಿನ್ಕೊಂಡು ಬುಡು ಪೂಜ ಲಾಸ್ಟ್ ಮುಟ್ಟಲ್ಲ ಒಂದು ಅಭ್ಯಾಸ ಐಕಲಿಗೆ ಅಗ್ಗಿ ಒಂದು ಉಪ್ಪೊಂದು ಹಾಂ ಇತ್ತೆ ಎರ್ಲೇನು ಸಾಂಗ್ ಕೊಡುಂದಾಂಡ ಇತ್ತೆ ಈ ಸಲ ನಿಕ್ಕೆಲ್ಲ ಮೆಡ್ಲದ ಎರ್ಲು ಮೆಡ್ಲದ ಎರ್ಲೇನು ಸಾಂಗ್ ಕೊಡುಂದಾಂಡ ಇತ್ತೆ ಖರ್ಚು ಮಲ್ಪಡುಂದಲ್ಲ ಉಂಡ ಆಹಾರಗೆ ಉಂಡು ಹಾಂ ಅವು ದಿಂಜ ಉಂಡು ಐಗೆ ಮತ್ತು ಕೆಲವು ಬಗೆಯಲ್ಲಿ ಕೊರೆ ಉಂಡು ಇರು ನಮ್ಗೆ ತೂಪಿಲಕ ಪಾರೋಡು ಐಕಲಿಗೆ ನಮ್ಮ ಐತೆ ಗಿಡನಾಗ ನೀ ಕೂಟೋ ಕೊನ್ನಾಗ ಕುರೆಲ್ ಬೋಡು ಇರುಕು ಎಡ್ಡೆ ಐಟು ಬೋಡು ಓ ಬೋಡು ಕುರೆಲ್ ಒಂದು ಕಂಟೆಲ್ದು ಪೂರ ಇತ್ತೆನಕಲು ಬಾಲೆ ಕಂಜುಲು ಇತ್ತೆಂಕಲು ತಿನ್ಪಂಡ ಇರ್ನ ದುಂಬಗ ಆಜುಬಾರು ಸರ್ತು ಬಂದಾಗ ಕುರೆಲ್ ಪೂರ ಬರ್ಪುಂಡು ಪೂರ್ಸು ಬರ್ಪುಂಡು ಇರು ಏಕಿತ್ತ ಕ್ಯಾರೆಟ ಬೀಟ್ರೂಟು ಹುಡು ಕಡೆದು ಗೊರ್ಪಿನಿ ಮೆತ್ತೆ ಬಾದಾಮ್ ಒಂದು ಪೂರ ನೆಕ್ಕಲೆ ಕುರೊಂದುಂಡು ನೆಕ್ಕಲೆ ಇಲ್ಲ ಪರಿಹಾರ ಮೀನು ಎಣ್ಣೆ ಕೊರ್ರೆ ಅದಂದು ಎಣ್ಣೆ ಕೊರ್ರೆ ಉಂಡು ಊರು ಗೊಂಜಿ ರಡ್ಸತಿ ತಾರಾಯ್ದ ಎಣ್ಣೆ 18 ಕೊರ ಒಂಜಿ ಕೊಂಡೆ ಎಡಮೆದ ಎಣ್ಣೆ ಪಿಗೂರು ಆ ಕೊರ್ರೆ ಉಂಟು ಅವು ಕುಡುದಿನ ಗಜ್ಜುಂಡ ಐಕಲೆ ಉಷ್ಣಪುರ ಜೋರು ಆಪುಂಡು ಒಂದು ಪುರ ಕೊರ್ದು ತಾಂಕೊಂದಲ್ಲ ಇತ್ತೆ ಜೂನಿಯರ್ ಸೀನಿಯರ್ ಪಂಡ ಎಂಚಿನ ಮನಪಿನ ಒಂಜಿ ಮಾಹಿತಿ ಕೊಡಿ ಜೂನಿಯರ್ ಪಂಡ ಗೊತ್ತು ಎಂಕುಲು ಕನತ್ ಬಾಲೆ ಕಂಜಿನ ಕಂದಿನಿ ಮತ್ತೆ ಪೋಯ್ ಸರಿ ರಡ್ಡು ಬರು ಪಂಡು ಜೂನಿಯರೇ ಇತ್ತ ಈ ಸರಿ ಎಲ್ಲ 4 ಕದಿಯತ್ತಿನ ಅಲ್ಲ ಒಂದು ಕದಿಯತ್ತದ ಬರ್ಪೇನೆ 4 ಅದಾದೆ ಕದಿಪುನ್ ಮಂಡದ ಈ ಕೂಲಿನ ತಲಿಪುನು ದುಂಬದಾಗ ಕುಟುನಾಗೆತ್ತನ ಕೂಲಿನ ಕದಿಪುನು ಬೇತೆ ಕೂಲಿ ಬರ್ಪಿನಿ ಇತ್ತ ಒಂದು 4 ಕಾಣ ದುಂಬ ಕೂಡ ಆಜ್ಯಕ್ಕೆ ಬರ್ಪುಂಡು ಎಡ್ಮದ ಕೂಲಿ ಕದಿಯತ್ತನ ಒಬ್ಬಕ್ಕ ಸೀನಿಯರ್ ಅದನ್ನ ಸಾಧಾರಣ ವಾ ಪ್ರಾಯಗಾನಗೆ ಸೀನಿಯರ್ ಆಪುಂಡು ಇತ್ತೆ ಒಂದು 2 ವರ್ಷ ಒಪ್ಪುನಾಗ ನಿಕಲೆ ಬೈದಂಡೆ ಎಂಕಲೆಗೆ 3 ವರ್ಷಕ್ಕೆ 2 ಪರು ಪಾಡು ಒಂದು ದುಂಬದಕ್ಕಲ ಒಂದು 3 ವರ್ಷನಾಗ 2 ಪರು ಇವರು ಪಾಡೋಡೆಗೆ ಬಕ್ಕದಾದ ಅಪ್ಪುದಕ್ಕೆ ಅಂಡ ತಾಂಕರು ಹೆಚ್ಚು ಕಮ್ಮಿ ಅಂಡ 1 ವರ್ಷದ ಕೂಲಿನ 4 ತಿಂಗಳ ಕದಿಪ್ಪು ಕುಡುವೆ ಜಾಸ್ತಿ ಕೊರು ಕೆಲ ಅಲ್ಂಬ ಪೋಚಿ ತಾಂಕರೆ ಅಲ್ಂಬಗ ಪೋಚಿ ಖಾಲಿ ಕುಡುವೆ ಕೊರಪೇರಿ ತಂಪು ಕೊರಪುಜೇರಿ ಉಷ್ಣ ಅಂಡ ಕೂಲಿ ಪಕ್ಕ ಪಕ್ಕ ಕದಿಪ್ಪು ಅವೇನು ಜಾಗ್ರತೆ ಮಲ್ಪುಂಡು ನಮ್ಮ ಆತೆ ಕುಡುವೆ ಎತ್ತುಕೊರಿ ಆತೆ ತಂಪುಲ ಕೊರಡು ಕೂಲಿ ಒರಿಯೋಡು ಅಂಡ ತೆಂಕಲೆಗೆ ಒಂದು 2 ವರ್ಷ ಕಂಟಿನ್ಯೂ ಆಡೋದು ಎಂಕಲೆಗೆ ಸಾಧನೆ ಉಂಡು ಮತ್ತೆ ಅವನೇನು ಎಂಕು ರಾಜೇಶ್ ಸೈಡ್ ಫನೊಂದಿಲ್ಲ ಅವನಿಗೆ ಏತು ಕುಡು ಬಾಡುವರು ಆತೆ ತಂಪುಲ ಮದ ಕೊರಡು ಇನ್ನು ಕೂಲಿ ಪಕ್ಕ ಪಕ್ಕ ಕದಿಪ್ಪು ಅಂದು ನೆಕ್ಕಲೆಗೆ ಒಂದು ಕುಡು ಪೋಯ್ ಸರಿ ಜಾಸ್ತಿ ಅಂಡು ಹೊಟ್ಟೆ ಕುಡು ಕೋರಿ ಕಂಡಾಟ ಕೊರಿ ಈಗ ನೀತು ಬೇಗ ಕತೆ ಪರ್ಯತ್ತಿದ್ದೆವು 4 ಟೇಪುನ ಒಂದು ರಡ್ಡೆ ಟೇಪುನ 4 ಪಂಡು ಒಂಜಿ 2 ತಿಂಗಳು ದುಂಪು ಕದಿಪುರ ರಡ್ಡು ಒಟ್ಟಿಗೆ ಕದಿಪುಂಡ ಒಂಜಿ ಅಂದು ರಡ್ಡೆ ಕೂಲಿ ಕದಿಪು ನೀರ್ಲು ಒಂತೆ ಒಂಜಿ 18 ದಿನ 1 ತಿಂಗಳು ತೇರು ಪೇರು ಹಾಕೊಂಡು ಅಂಡ 1 ತಿಂಗಳು ಕದಿ 1 ವರ್ಷಗೂ ರಡ್ಡು ಕೂಲಿ ಪಣ್ಣು ನಮ್ಮ ಸಾಧಾರಣ ಜೋಕುಲು ಅಕ್ಕಲು ಬೇಗ ಮಲ್ಲ ಆವಡು ನಮ್ಮ ಭಯಕ್ಕುವ ಅಂಡ ಎರ್ಲು ಬೇಗ ಸೀನಿಯರ್ ಆಯರ ಬಲ್ಲಿಂದ ನಮಗ ಅಪ್ಪ ವ್ಯತ್ಯಾಸ ಮಲ್ಲೆ ಅಂಡ ಅವು ಸೀನಿಯರ್ ಗಿಡ ಪಡುತ್ತೆ ಜೂನಿಯರ್ ಇಡುತ್ತೆ ಎಂಕಲೆಗಂತೆ ಇಲ್ಲಿ ಇಟ್ಟು ಮೆಡ್ಲು ಮಲ್ಪರೆ ಹಾಕೊಂಡು ಜೂನಿಯರ್ ಇಟ್ಟು ಬರೀ ಬಂಗಾತಿ ಎಡ್ಡೆ ಮಲ ಮಲ ಇತ್ತ ಒಂದು ಬಲ್ಲದ ವಿಭಾಗಡು ಉಂಟು ಈ ಏರು ಇತ್ತ ಬೇತೆ ವಾ ವಿಭಾಗ ಹೊಂದಿಕೆ ಆಪಿನ ಏರು ಒಂದು ಬಲ್ಲದ ಮಲ್ಲೈಕ ಆಪಿನ ಬಲ್ಲದ ಮಲ್ಲೈಕ ಆಪುಂಡು ಬಲ್ಲದ ಮಲ್ಲೈಕ ಆದ ಬಕ್ಕ ಐಕಲು ಪ್ರಾಯ ಬಕ್ಕ ಅಡ್ಡಪಲೈ ಕನಪಲೈ ಮತ ಈ ಏರು ಈ ಏರು ಪೂರ ಐಕಲ ಇರ್ನ ಬಲ್ಲ ಇಡ್ಲ ಮೆಡ್ಲ ಮಲ್ಪುಂಡು ಮಲ್ಲ ಇಟ್ಲ ಮಲ್ಪುಂಡು ಒಂದು ಅಡ್ಡಪಲೈ ಕನಪಲೈಗ್ಲ ಆಪುಂಡು ಲಾಸ್ಟ್ ಮುಟ್ಟ ಆಪುಂಡು ಇವರು ಒಂದು ರೆಡ್ಲ ಆಪುಂಡು ಪಂಡ ಅಂಚ ಎಂಕಲ್ ಅವು ಆವು ಒಂದು ಎಂಕಲೆಗೆ ಎಂಕಲ್ ಅಲ್ಬಗಡು ಅಂಚಿತ್ತನೇ ಎಡ್ಡಂತನೇನು ಮಾತ್ರ ದೀವು ಉಂಡು ಎಂಕುಲು ಮುಚ್ಚಂದ ಅವು ದಾಲ ಚೂರು ಪೇರು ಮಲ್ತದ ಬಲಿಪು ನೆಟ್ಟಾಡ್ದ ಕುಂದೇಲು ಮಲ್ತಂಡ ಅವೇನು ನಾನು ಆಪು ಜನ ಎಂಕಲೆಗೆ ಗೊತ್ತಾಪುಂಡು ಅಂತ ಇಟ್ಬಿಡು ಅವೇನು ಬಕ್ಕ ಬೇತೆ ಏರಿಯಲ್ಲ ಕೊರ್ದು ಕೊಡ್ಡಾಕಿ ಒಂದು ಏರ್ಲು ದೇವರದ ಇಟ್ಟು ಪಾರ ಅಂದ ಎಂಕಲೆಗೆ ಧೈರ್ಯ ಉಂಟು ಪಾರ್ವ ಐತೆ ಇರ ಮರ್ಮೆ ಫಂಡೇರು ಎನ್ನ ಮಾಮು ಒಂಜಾರಿಗೆ ರಪ್ಪ ಪಾತ್ರ ಕೊಡ್ದು ಬಿಡ್ಪೇರು ಅಂದ ಒಂದಿತ್ತ ಇರ್ನ ಮರ್ಮೇನೆ ಇರ್ಲು ಈ ಇರ್ಲೇನು ಕೇಂದೇರ ಈ ಇರ್ಲೇನು ದಿಂಜ ಜನ ಕೇಂದೇರಿ ಎಂಕಲ್ ಆಗ ಎಂಕಲ್ ಪಣ್ಪ ನಿಕ್ ರೇಟ್ ತಿಗ ನಾ ಕೊರ್ಪಡ ಕೋರುಂಡು ಮನ್ನ ಬುಜ್ಜಿ ನನ್ನ ಕುಡ ಕನತ್ತು ದೈಕ್ಲೇನು ಕೊಲೆ ಬರೋಡತ್ತ ನೆಕ್ಕಲಿಂಡೆ ಗಿಡಗ ಮಲ್ಲ ನೆಟ ಬಕ್ಕ ತೂಕ ಮಲ್ಲ ನೆಟ್ಟ ಕೊರ್ಪುಜ್ಜಿಂದು
40 ಲಕ್ಷಕ್ಕೆ 5 ಲಕ್ಷ ಕೆಂಟಲ್ಲ ಕೊರ್ಪುಜಿ ಆತ್ಮಲ್ಲ ಮೊತ್ತಕ್ಕೆ 5 ಲಕ್ಷ ಬಿಟ್ಟಕ್ಕೆ ಅಂದರೆ ಕೊರ್ಪುಜಿ ಕೊರ್ಪುಜಿಂದ ದೀತಿನೇ ನಂದು ಆರು ರೋಯ್ತೆಗ್ಡರ್ನ ಮಗೆ ದಾಲಜ್ಜಿ ಏನಡ ಎಂಕ್ಲಿಗೆ ಇರು ಕೊರ್ಪುಜಿ ಅದನ್ನು ಚೊರೆ ಮಲ್ತೀರಿ ಏನಡ ಕುರೋಡು ಎಂಕ್ಲಿಗೆ ಕೊರೋಡು ಐಕೆ ಅಂತೂ ಕೊರೋನಾಗ ಪನ್ತೀರಿ ಮಲ್ಲೇಕು ಮೇನಿ ಇತ್ತೆ ಇಲ್ಲೇ ಇಟ್ಟು ಮಲ್ಲೆ ನೆಟ್ಟು ಕುರ್ಪುಜೆ ಏನಡ ಮೇನಿ ಇಪ್ಪುಂಟಂದುಲು ಪಜಕೋರು ಎಂಕುಲು ಎರು ಕೊರ್ಜಡ ಜಪ್ಪು ಎಂಕುಲು ಮೂಲೆಂದು ಕೊಂಡೊಡ್ತಾಕು ಚೆನ್ನನ ಕೊನನಾಗ ಏನು ಕುರ್ಪುಜಿ ಒಂದು ವರ್ಷ ಗಿಡಪ್ಪು ಬಂಡಾವೇನು ಅದೇಡನ್ನ ಎರು ಗಿಡಪ್ಪ ಇರಲಿದೆ ಈ ಎರು ಮೀನು ಎಂಕ್ಲೆ ಕುರ್ಜಡ ಎಂಕುಲು ಪೂಪು ನೆಜ್ಜಿ ಮುಲ್ತು ಎಂಕುಲು ಪಜಗೂರು ರಾತ್ರಿ ಎಂಗೆ ಜಪ್ಪು ಮೂಲಿನಿ ಕಿರಿಕಿರಿಯೇ ಮಲ್ತೀನಿ ಯಾಂಕ ಬುಕ್ಕ ದಾಕ್ಷಣ ಕೋನೋಳಿಂದ ಬಂದು ಕೊಡ್ತೀನಿ ಅಂದಂದು ಆಯ್ತಾ ಉಪದ್ರಲ್ಲ ಭಾರಿ ಇತ್ತಂడి ಇನ್ನು ಕರೆಕ್ಟ್ 10 ಮಾತ್ರ ಸುಲಭದಾಗಲೇ ಆತಂದ ಆತು ಉಪದ್ರ ಇತ್ತ ಈ ಎರ್ಲೆನ ಈ ಸಾಂಕೇತಿಕ ಕೊರ್ಪಾರು ಬೊಕ್ಕರ ಈ ಎರ್ತ ಕೈತಾಡ ಪೋನಾಗ ಎರ್ಲೆಗಿರ್ನ ಗುರ್ತೋಕೊಂಡ ಗುರ್ತ 1 ವರ್ಷ ಮಟ್ಟ ಇಪ್ಪುಂಡು 1 ವರ್ಷ ಮಟ್ಟ ಇಪ್ಪುಂಡು 1 ವರ್ಷ ಕೆಲವುದ ಎರ್ಲೆಗೆ ಇಪ್ಪುಂಡು ಕೆಲವುದ ಎರ್ಲು ಮತ್ತು ಅವೇನು ದೀಪುಜ ಕೆಲವು ಐಕ್ಲಿಗೆ ಆಗೇನಲ್ಲ ಆಗಲಿ ತಿನ್ಪುನು ಏರಂಡದಾನೆ ಆಗಲಿಕ್ಕೆ ಬಂದಿದ್ದೀನಿ ನಾನು ಕೊಲಕೆ ಕೋರ್ನ ನರೇಶ ಬಂಡತ್ತೇನು 1 ವರ್ಷ ಆತಂಡ ಇತ್ತೆ ರಾಜ್ಯ ಬುದಾರಿ ಅವು ಬಾರಾಡಿ ಒಂದೇತ ಬೆದರದ ಕುದಿಕ್ಕ ಅಂತ ಇರ್ತೀರಿ ಅಕ್ಕಲು ಪೂರ ಕೋಟ್ಯಾನು ಪೂರ ಉಳ್ಳೇರು ಜೊತೆ ಒಂದು ಕಾಯಿಗಡೆ ಒಂದುಂಡು ಯಾನು ಪೋದಲ್ಪ ಎದುರು ಅಂತೆ ನರೇಶನ ಬಂಡೆ ಲಕ್ಕದು ಯಾನು ತಿನ್ನಡ ಬರ್ರೆ ಒಯ್ತೊನ್ನೆ ಜೈದನ ಕಾಯಿಗಡೆ ಅಂತಿರೋರು ಲಕ್ಕದು ದಾಲಜ್ಜಿ ಬಲ್ಗಾಡ್ ತಿನ್ನೋದು ಯಾನು ತಿನ್ನಡ ಬರ್ರೆ ನಾನು ಉದಾರಿ ಇದ್ದೀನಿ ಅವನ ಏತು ತುಲೆ ಕೆಲವು ಕೋಟ್ಯಾನು ಬಂಡೇರು ಏತು ವರ್ಷದ ಬೊಕ್ಕ ಒಂಜೇ ವರ್ಷ ಹಾಕಲೇ ಕೊರ್ದು 1 ವರ್ಷದ ಬೊಕ್ಕ ಮಗ್ರನ ಸೊಪ್ಪು ಒಂದು ಈರ್ಲೆತ್ತಿ ನರೇಶ್ ಎಂದೆ ಬುದಾರ ನರೇಶ್ ಎಂದೆಲ್ಲೆತ್ತೆ ಮುಂದು ಕಾಯಿಗಡೆ ನೀರು ಹಾಕಿದ್ದು ಯಾನು ತಿನ್ನಡಿಗೆ ಬರ್ರೆ ಐಕ್ ಕೋಟ್ಯಾನು ಬಂಡೇರು ತುಲ ಏರುತ್ತ ಐಕ್ ಬಾಯಿ ಒಂಜಿ ಬರ್ಪುಜಿ ಕಾಲು ನಿನ್ನ ಗುರ್ತಾಂಡತ್ತೆ ಐಕ್ ಅಂದು ಬಂಡೆ ಎರುಕುಗು ಕೆಲವುದಕ್ಕೆ ಗುರ್ತ ದೀಪ ಕೆಲವು ಮತ್ತು ಮನುಷ್ಯ ಲೆಕ್ಕನೆ ಹೆಡ್ಡು ಉಪ್ಪು ಕೆಲವು ಐಕ್ಲಿದ್ದಲ್ಲ ಜೈಕುಲು ಏರು ಬಂಜಿ ಕೋರಿ ಇರಾಕಲ್ ನಾವು ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಪಾಣಾರ ಈ ಟೀಮದ ಪೊಲಬು ಯಾನು ಗೋಪಾಲ್ ಯಾರು ಡ್ರೈವರ್ ಏರುತ್ತು ಮಾತ್ರ ಎಂಕ್ಲೆ ತಗೊಂಡು ಇಲ್ಲೋಲಿರ್ನ ಮೂಲೆ ನೆಟ್ಟು ಜಾಸ್ತಿ ಇತ್ತ ಒಂಜಿ ಏರು ಸಾಂಕರ್ ಏರ್ ಪರವಲೇರು ಮೂಡು ಟೀಮುಡು ಎಂಕುಲ ಒಂಜಿ ಉಂಬೆ ಮೂಲೆ ಏಪತ್ತುಂಡು ಎಂಚ ಪುದರೆಂಚ ಸಿರಣಿ ಬಂದು ಸಿರಣಿ ಬಂದು ಆ ಕಾಲೇಜ್ ಹೋಗಿ ನಿಮಗೆ ಆಯ್ತು ಕಾಂಡೆ ಬಯ್ಯ ಬರ್ತದೆ ಎರುತ್ತ ಚಾಕ್ರಿ ಪೂರ ಆಯ ಮಲ್ಪನು ಬೊಕ್ಕ ಎರುನು ಪೂರ ಮಕ್ಕಳು ಪೂರ ಜವಣೇರು ಉಳ್ಳೇರು ಎರುನು ಪಿದಾಕೊನ ಪೇರು ಉಳಕದಾರ ಪೇರು ಬೊಕ್ಕ ಎರುನು ವಾಕಿಂಗ್ ಮಾತ ಕೊಂಡ್ರಾಡು ದೂರ ನಿಂದವನ ಪತ್ತನ ಪೂರ ಜವಣೇರು ಎಂಕುಲು ಪೂರ ಒಟ್ಟು ಸೇರಿದು ಮಲ್ಪನು ಇತ್ತ ನನ್ನ ನೆಕ್ಸ್ಟ್ ಪೂರ ಜವಣೇರು ಅಡಿ ಒಂದಿಲ್ಲ ಅದೇ ಎಂಕುಲ್ ಒಂಜಿ ಟಿಮ್ಮಪ್ಪ ಆತೆ ಆಯ್ತು ಒಟ್ಟಿಗೆ ಸೇರಿದು ಇತ್ತ ಮೌಲು ಕೀರ್ತನ ಪುದರ್ ಮಾತ್ರ ಹೆಜ್ಜಿ ಎರು ತಗೈತಾರೆ ಬರ್ಪಲ್ಲ ಪತಮಪಲ್ ಹೋಪಲ್ಲ ಕೊನಪಲ್ ಒಡ್ತೆ ಕೊನಪಲ್ಲ ಮಣಿಪಿ ದಾಲ ಮಲ್ಪುಜಿ ಕೊನಪಲ್ ಆಯ್ ಬಾಲೆಲ್ಲ ಕೊನಪಿ ಅಂದ ಮುಂದೆ ಇರು ಅವು ಮೆಗ್ಗೆನ ರಾಜನ ಮೆಗ್ಗೆನ ಮಗೆ ಆಯಲ ಪಾಪ ಬಂಗಾರ ಬಿ ಮೆಗ್ಗೆಲ ಒಂಜಿ ಫಲ ಒಂಜಿ ಎರುದೆತ್ತಿ ಬಕ್ಕ ಒಂಜಿ ಪುದರ್ ಬಾಡೊಂದು ಅಂಚದ ಕೊಡಮಂದು ಈತ ಈರ ಅರ್ನ ವಾಹನ ಡ್ರೈವರ್ ಬಂಡ ಅರ್ನ ಕೋಲ ಪೋನಾಗ ಇಲ್ಲ ಹೋಪರೊಟ್ಟಿ ಅಂದಂದು ಯಾನ್ ಎಲ್ಲಿ ಬಾಲ್ಯದ ದಿಂಚಿ ಮಕ್ಕಳ ಒಟ್ಟಿಗೆ ಈತ ಈ ಕಂಬಳ ಬೊಕ್ಕ ಕೋಲ ಅವು ಕ್ಲಾಶ್ ಆಪುಜ ಅಯ್ಯೋ ಅವು ಮಾತ ದೇವರನದ ಎಂಕ್ಲೆ ಎಂಜಿನ ಗೊತ್ತಜ್ಜಿ ನಿದ್ರೆ ಕಜ್ಜೆರ್ದಲ್ಲ ಪೋತ್ ಎನ್ನ ಲೈಫುಡು ಲೈನ್ ಹಿಡು ಜೆತ್ತಿನ ಈ ವರ್ಷ ಮಾತ ಗೋಡಿ ಜೈದಿನಿ ಗುರುಪದ ಕಂಬಳ ಪೋನಾಗ ನಿದ್ರೆ ಹಿಡು ದಾಲವಲ್ಲಿ ಒಂಜಿ ಗೋಡು ಜೈದಿನಿ ಅರ್ಧ ಗಂಟೆ ಮಕ್ಕಳು ಏರೆಗಳ ಗೊತ್ತಿದ್ದು ಗಾಡಿಯಲ್ಲಿ ರಾಜ ದಾದ ಜೈದಿನಿ ನೋಡಿ ಅಲ್ಲಿ ತೊಲಕೊಂದು ಕೂಡ ಹೋಯ್ನಿ ಒಂದೇ ಕೊಡು ಜೈದಿ ಇನ್ನೀ ಮುಟ್ಟ ಒಂಜಿ ಕೋಲದಲ್ದು ಕಂಬಳದ ಕೋಲೋಗು ಅವಳು ಜಪ್ಪಣ ಬೋಪಿನಿ ಕೂಡ ಬರ್ಪಿನಿ ಮೂಲ ಬರ್ಪಿನಿ ಕೋಲ ಹೋಗ್ಪಿನಿ ನಿದ್ರೆ ಅಜ್ಜಿ ಮುಂದೆ ಈತ ಈ ಕೋಲ ನಿಘಂಟ ಅನಾಗ ಕಂಬಳ ಗಾತ್ರ ದಿನ ಅಂಚಿಂಚಿ ಮಲ್ ದಿನ ಉಂಡಾರು ದಿನ ಅಂಚಿಂಚಿ ಮಲ್ಪುನ ಉಂಡೆ ಕೆಲವು ಮೇರ್ ಪಂಡಕ್ಕೆ ದೀತಿನಲ್ಲ ಉಂಡು ರೆಡ್ಡನೆ ಮೇರ್ ಬುಡ್ತಿನಲ್ಲ ಉಂಡು ಸುಮಾರು ಕೋಲ ಬಿಡ್ತೀವಿ ಕಂಬಳ ಗಾತ್ರ ಕಂಬಳ ಗೋಡದು ಸುಮಾರು ಎಂಕಲೆ ಬನೊಂದಿಲ್ಲ ಎಂಕಲ ಜವಣಿ ಮಾತು ಮಾಡ್ಪೇ ಪಂಡ ಮಾತಾಡ ರಂಜಲ ಕೇಜರತೆ ಅವ್ರಿಗೆ ಕೋಲವನೇ ಬುಡಿಯರು ಮಾರ ಕಂಬಳದ ವೀರಪ್ಪಯ್ಯಾರ ಕಂಬಳ ಬರ್ಬಿದ್ದಾರೆ ಅಂಚ ಸುಮಾರು ಬಿಡ್ತೇವೆ ಈತ ಈ ಸಲ 21 ಕಂಬಳ ಆತಂಡೆ 21 ಕಂಬಳ ಉಪ್ಪಿನ ಅಂಗಡಿ ಕಂಬಳ ಬಿಡ್ದು ಉರಿದಿನ ಇರುವ ಕಂಬಳಗಳ ಬೋತಾರು ಮೇರೆ ಮಾತ ಕಂಬಳಗಳ ಬೈದಾರ ಆರು ಕಂಬಳಗ್ ಮಾತಿಕ್ಲ ಎಂಟ್ರಿ ಆತೀರು ಫುಲ್ ಇಜ್ಜಿ ಆಂಡಲ ಕೆಲವು ಒಂಜಿ 10-15 ಇರುವ ಕೋಲ ಬಿಡ್ತೇವೆ ಈತ ಕಾಳು ಪಾಣರ ರಾಂಡ ಇಂಚಾರು ಆರ್ಲಂಚೇನೆ ಪೂರ ಕೆಲವು ಎಡ್ಡೆ ತಾನೊಟ್ಟು ಅಡ್ಜಸ್ಟ್ಮೆಂಟ್ ದೀಪೇರು ಪಂಡ
ಎಲ್ಲಂಜಿ ಜಿಕ್ಕ ದಿನ ಬಂಡ ಹಾಕೊಂಡು ಕೆಲವು ಜನ ಬುಡ್ತಿನಲ್ಲ ಉಂಡು ಬುಡ್ತಿನ ಕೆಲವು ಕೊಟ್ಟು ಏರು ಕಡ ಬಿಡ್ನು ಬೊಕ್ಕ ಹೋದವರ ಜಪ್ಪನ ಬೋಡು ಅಂಚೆ ಮಾತು ಜನ ಮಾತ ಕಡ ಬಿಡ್ನು ಅಂಚೆ ಮಾತು ಇತ್ತ ಜನ ಕಡಪುನಾಗ ಐದು ಖರ್ಚು ಜಾಸ್ತಿ ಲಾಪುಂಡು ಕೈಡ್ಲ ಹೋಗ್ಬಿಡು ಅಂತೆ ಒಂದು ಕಂಬಳದ ಒಂಜಿ ಹವ್ಯಾಸ ಬೆದರದ ಕಂಬಳ ಪುತ್ರದ ಕಂಬಳ ಅಂದ ಆನಿ ಕೋಲಗಿ ನೆಚ್ಚಿಗೆ ಮಲ್ಪಡು ಜನ ಬೆತ್ತ ಜನ ಮಲ್ಪಳೆ ಆ ಕಂಬಳಗೆ ಇಂಗ್ಲಿ ಪೂಡೆ ಪಂಡ ಇಂಗ್ಲಿ ಬಾರಿ ಅವನಿ ಮೋಕೆ ಕಂಬಳ ಬಾರಿ ಲಕ್ಕಿ ಇಲ್ಲ ಇಂಗ್ಲಿ ಕಂಬಳ ಬೆದರಲ್ಲ ಪುತ್ತೂರ್ಲ ಕೋಲ ಇತ್ತನಲ್ಲ ಇಲ್ಲಿ ಜನ ಕಡಪುನು ಆ ಪುಣ್ಯಂದ ಕೋಲ ಬಿಡ್ತೀನಿ ಆಯಲ್ಲ ಅಂತೀನಿ ಆ ಪುಣ್ಯಂಡ ವಾರದ ಮಧ್ಯಡು ಮಲ್ಪಲೆ ಜನ ಕೆಲವು ಬಿಡ್ತೀನಲ್ಲ ಅನ್ಕೊಂಡೆ ಅದೇ ಕಂಬಳಗೋಸ್ಕರ ಒಂತೆ ಮುಟ್ಟವಲ್ಲೆ ವರ್ಣ ಮುಟ್ಟವಲ್ಲೆ ಕೋಲ ಮಾತ ರಾಜೇಶ್ವರಿ ಮನ್ಪೆ ಕೋಲ ಕಂಬಳಗೋಸ್ಕರ ಕೋಲ ಬುಂಡ ಎಲ್ಲ ಏರು ಗಿಡ వచ్చా ನಮ್ಮ ಕೋಲ ಬುಡ್ಪುಚ್ಚಿ ಆನ್ ಜನ ಮಲ್ತು ಕೊರಪೆ ಐಕೆ ಬುಡ್ಪುಂದಾಗ ಐಕೆ ದೀಜೆಡ್ಡ ಬಗದ ಅಲ್ಪ ಐಕೆ ಶನಿವಾರ ನೋಡ್ದಂಡ ಬುಡ್ಚಿಂದು ಕೋಲಡೆ ಬುಡ್ಪಿನಿ ಒಂದು ಕಂಬಳದ ಒಂಜಿ ಚಟ ಕಂಬಳದ ಮರಲು ಕೂಟೋಡೊಂಜಿ ಭಾಗವಶ ಆಯ್ತು ಈ ಕಂಬಳ ಕ್ಷೇತ್ರ ಉಳ್ಳರು ಭೂತಾರಾಧನೆ ನೆಟ್ಲ ಉಳ್ಳಾರು ಅಂತೆ ಈರು ಚಾಕಿರಿ ಮಲ್ಪುನ ಉಳ್ಳು ಏರಂಡ ಕಂಬಳದ ಯಜಮಾನನ ಉಳ್ಳರು ಉಳ್ಳೇರು ಉಳ್ಳೇರು ಓಲ್ಪುರ ಹೆಚ್ಚಿನ ಉಳ್ಳೇರು ಕಾಂತಾರ ಬಾಂಧವ್ರ ದಾಖಲು ಉಳ್ಳೇರು ಮಾಲ ದಾಖಲು ಉಳ್ಳೇರು ದೊಡ್ಡ ಗುತ್ತು ದಾಖಲು ಉಳ್ಳೇರು ಅಕಲ ಪುರ ಕೋಲ ಮತ್ತು ಪೋಪೆಯಾನೆ ಅಂದ್ರೆ ಒಂದು ಮುದ್ದೆ ದಾಖಲು ಉಳ್ಳೇರು ಒಸ್ಮಾರ್ ದಾಖಲು ಉಳ್ಳೇರು ಕಟ್ಟದ ಬಲ್ಲಾಲ್ದಾರ್ನ ಜೀವಂದರ ಬಲ್ಲಾಲ್ ರಕಲ್ನ ಒಂದು ಕಟ್ಟದ ಪಂಜುಲ್ಲ ಐಕಲ ಪೊಪ್ಪೆ ಕೊಲ್ಲ ಪೊಪ್ಪೆ ಅಕುಲ್ಲ ಕಂಬಳದ ಮಲ್ಲ ಅಭಿಮಾನ ಹಾಕಲು ಗಿಡ ಇರ್ತಾಗಲಿ ಹೆಚ್ಚಿನ ಹಾಕಲು ಎರುತ್ತಾಕಲ್ನ ಹಾಕಲಿ ಜಾಸ್ತಿ ಇಪ್ಪನು ನಕಲೆ ಎಂಕಲ್ನ ಒಂಜಿ ಪ್ರೀತಿ ಈಯೆ ಬರೋಡು ಮಾರೆ ನಮ್ಮ ಅಕುಲು ದೀಪೇರಿ ಕಂಬಳ ಚೇಂಜ್ ಮಲ್ಪೇರಿ ಕಂಬಳ ಅದು ವಾರದ ಮಧ್ಯೋಡು ದೀಪೇರಿ ಅಕುಲ ಕಂಬಳದ ಅಕಲತೆ ಏನು ಮತ್ತೆ ಹೆಚ್ಚಿಗೆ ಮಲ್ಪೇರಿ ಅಂದ್ರೆ ಕಂಬಳದ ಎರಲನ ಯಜಮಾನರನ ಕೆಲ್ನ ಇಲ್ಲಡ್ಲ ಇರು ಚಾಕಿರಿ ಮಲ್ಪೋರು ಅಂದ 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 ಇತ್ತೆ ಮರ್ಮೆ ಅರನಿತ ಎರಲನ ಯಜಮಾನೆ ಮಲ್ತಾರೆ ಆ ಇರ್ನ ಜೋಕುಲು ಓಟಗಾರರ ತಯಾರು ಮಲ್ತಾರೆ ಏತು ಜನ ಜೋಕುಲು ಇರಿಗೆ 3 ಜನ ಉಳ್ಳೇರು ಆನೋಲು 4 ಪೊಣ್ಣುಲು 3 ಜನ 8 ಜನ ಏರು ಗಿಡ ಪೇರು 2 ಜನ ಗಿಡ ಪೋರು ಬಕ್ಕೋರಿ ಎಲ್ಲಿ ಪತ್ನೆ ಆಗಲ ಮರಲು ಜೋರುಂಡು ಶನಿವಾರದಲ್ಲಿ ಕಮ್ಮುಂದು ಸಾಲೆಜ್ಜಿ ಕಂಬಳ ಈ ಸಲ ಭಾವನ ಏರು ಗಿಡ ತಿನ್ನ ನನಗೆ ಒಳ್ಳೆಯರು ಬಲ್ಲೆ ಫುದರ್ ಬಲ್ಲೆ ಅರೊಂದು ಪರಿಚಯ ಅನ್ಪಲೆ ಒಂದು ದಯಗದ್ನಿಕೆಂಡ ಇತ್ತದ ಕಾಲ ಬಾರಿ ಹಾಲುಂಡು ರಾಜ್ಯ ಪಂಡ ಮೊಕ್ಕಲೇನೆ ಜವನೇರೇನು ಕಲ್ಪಾಗ ಇತ್ತೆ ನಮ್ಮನೆಯವರು ಮೆಡ್ಲು ಮಲ್ಪುನಂದಂಡ ನನೋರಿ ಒಂಜಿ ಸಾಲು ಬೂರ್ನ ಒಂಜಿ 10 ಸಾವಿರ ಕೊಂಡ ದಕ್ಕರ್ಲ ತಯಾರುಲ್ಲಿ ಪಾಪ ದಕ್ಕಲ ಇರು ಅತ್ತಂದು ನಮ್ಮನೆ ಜನಕ್ಕುಲು ಇತ್ತಿಂಡ ಆಯ ಸಾಧನೆ ಬರ್ಪೆ ಒಂದು ಎಂಕಲ್ನೇವರು ನೆಟ್ ಎಂಚಿನ ಅಂಡಲ್ಲ ಬಲಡು ಪತ್ತೊಂದು ಪೂಡೆ ಎಂಕಲ್ ಈಗಲೇ ಪೈಲಾರೆ ಬಲ್ಲಿ ಪಾಸ್ ಆವಡೊಂದು ಬಂದಾಗಲಿಗೆ ಸಾಧನೆ ಉಪ್ಪುಂಡು ಜನ ಮಲ್ತಂಡಿತ್ತ ಮಲ್ಲ ಕಾಂಟ್ರಾಕ್ಟ್ ಮಲ್ತಿನಾಕುಲ್ಲ ಹೆಚ್ಚಿನಾಕುಲು ಮತ್ತು ಕಾರ್ ಗಂಟು ಬ್ಯಾನ್ ಹಾಕೊಂಡು ಆಯ್ಜಿಡ ಪಕ್ಕ ಕಾರ್ ಬ್ಯಾನ್ ಹಾಕೊಂಡು ಗಂಟು ಬ್ಯಾನ್ ಹಾಕೊಂಡು ಮನ್ಪಿನಿ ನಾಟಕ ಮಲ್ಪೋರು ಮತ್ತೆ ಯಾಕೆ ಎಂಕಲ್ಲ ಜನಕ್ಕುಲ್ಲ ಇತ್ತಂಡ ಹಿಂಗೆ ಇಂಜಿ ಪೂಡಿಗೆ ಜಾಕ್ಲೆ ಒಂಜಿ ಹಟ್ಟಪ್ಪುಂಡತ್ತೆ ದುಡ್ಡುಲ ದೊಡ್ಡುತ್ತೆ ಎನ್ನಯ್ಯರು ಇಲ್ಲದೇರು ಆಕಲು ಗಿಡ್ಪುಂಡ ಯಾನು ಹೆಚ್ಚ ಕೊರ್ಪುಜಿ ರಾಜೇಶ್ ಆಯ ಗಿಡ್ತಂಡ ಬಾಕಿ ತಗಲಿಗೆ ಹೆಚ್ಚ ಕೊರ್ ನಾಕ್ಲಿ ದುಡ್ಡು ಕೊರ್ಪೆ ನಮ್ಮ ಆಕುಲು ಒಂದು ಮಂದ ಆಯ ಬಾಕಿ ದೀಪು ಜೇರಿಲ್ಲ ಆಯ ಕಾಸು ಕೊರ್ಪೆ ಅಕುಲಿಗೆ ಅದೆಲ್ಲ ಬಂಜಿ ದಿಲ್ನೆ ನಿಗುಲು ಜೀವ ತಾಂಗ್ ಕೊಡತ್ತ ಅಕಲಿ ಹೆಚ್ಚನೆ ಕೊರ್ಪೆ ಕಾಸು ಅಟ್ಲೆಲ್ಲ ಕುಟುಂಬದ ಆಕಲು ಮಂದ ಕಾಸು ಜೀವಂಜದ ಈ ವರ್ಷ ಈತ ವರ್ಷ ಅಡುಲ್ಲಾರು ಇರೆಗ್ಲ ಮಸ್ತ್ ಮೆಡ್ಲ್ ಆತಂಡು ಆಂಡ ಚಾಂಪಿಯನ್ಶಿಪ್ ಅನ್ನದ ಆತಿಜಿ ಐಜಿ ಇರ್ನ ಸರಣಿ ಶ್ರೇಷ್ಠ ಈ ಸಲ ತಿಕ್ಕಂಡು ಐತ ಓಟಗಾರ ಇರ್ನ ಮಗೆ ಈರ ಆಯ್ಕೆ ಮಲ್ತಿನ ಎರ್ಲು ಎಂಚ ಒಂದುಂಡು ಖುಷಿ ಆವೊಂದುಂಡು ಬಾರಿ ಖುಷಿ ಆವೊಂದುಂಡು ಎಂಕಲ್ ಒಂಜಿ ಇತ್ತು ಪ್ರಯತ್ನ ಬರ್ತಿನೇಕ ಆತ ಖರ್ಚು ಮಲ್ತಿನೇಕ ಒಂಜಿ 5 ಮೆಡಲ್ ಆಂಡತ್ತ ಮಲ್ಲೇಜಿ ದುಂಬಾಗ ತುಕ್ಕ ಏಳು ನಂಗೆ ಕೆಲವು ಕೊಟ್ಟು ಪೋಂಡು ಬೇಜಾರಾಪುಂಡು ಸೆಮಿಟ್ಟಿ ಹೆಚ್ಚಿನ ಪೋಯಿನಿ ಒಂದೊಂದು ಪಾಯಿಂಟ್ ಮಾತ್ರ ಪೋನ ಬೇಜಾರಾಪುಂಡು ಅದಾದ ಮಲ್ಲ ತೂಕ ಒಂಡ ಮಲ್ಜಿ 5 ಮೆಡಲ್ ಮಲ್ತಿನ ತಂದು ಸಂತೋಷ ಉಂಡು ಎಂಕಲಿ ಟೀಮ್ ನಿಖಲ್ನ ಸಂಬಂಧದ ಕುಲಿ ಜನ ಒಳ್ಳೆಯರು ಸಂಬಂಧದ ಕುಲು ಮುಂದು ಪೂರ ಸಂಬಂಧನೇ ಎಂಕುಲು ಅಲ್ಲೇ ಮೇರು ಮೊಕ್ಕಲು ಪರಸ್ಪರಿಯಿಂದ ಅಂಡಲ್ಲ ಅದು ಸಂಬಂಧದ ಲಕ್ಕನೆ ಉಳ್ಳೇರಾಕುಲು ಅಕ್ಲೆ ಭೇದ ಪೂಜಿ ನಮ್ಮೊಟ್ಟಿಗೆ ಉಳ್ಳೇರು ಪೂರೈಕಲ ಬರ್ಪೇರು ಮತ್ತ ನಲ್ಲ ಕೆಲವು ಜವನೇರು ಉಳ್ಳೇರು ಬೈಜೇರಿ ಮತ್ತೆ ಬೇಲೆದಾಕ್ಲಿಕ್ಕೆ ಐತೆ ಈ ಟೋಟಲ್ ಟೀಮ್ ಐಟ್ 10 ಐಟ್ ಭೂತ ಕಟ್ನಕುಲು 7 ಜನ ಉಳ್ಳೇರು ಭೂತ ಕಟ್ನಕುಲು ಒಂಜಿ 10 ಜನ ಉಲ್ಲ 10 ಜನ ಉಳ್ಳೇರು 10 ಜನ ಉಲ್ಲ ಅಪಕಾಂಡ 10 ಜನ ಭೂತ ಕಟ್ಟನಕೆಲ್ನ ಏಕಕಾಲಡು ಒಂಜಿ ಕಂಬಳದ ಕ್ಷೇತ್ರ ತೂವಡು ಅಂಡ ನಮ್ಮ ಎರುತೊಡೆ ಬರು ಅವು ನನ್ನ ಕಂಬಳದವಳ ಕೆಲ ಮಾತೆರ್ನವರ ಪಂಡ ಬೇತೆ ಬೇತೆ ಕ್ಷೇತ್ರಲಿಡು ಚಾಕರಿ ಮಲ್ಪುನಂಚಿನ ಒಂಜಿ ಇಡೀ ವರ್ಗ ಭೂತಾರಾಧನೆ ಬೊಕ್ಕ ಕಂಬಳ ಅವು
ಒಂಜಿ ನಾಣ್ಯದ ರಡ್ಡು ಮೋನೆ ಪನ್ಪುಲೆಕ್ಕ ಆ ಭೂತಾರಾಧನೆ ಬೊಕ್ಕ ಕಂಬಳ ಒಟ್ಟೊಟ್ಟಿಗೆ ಉಪ್ಪು ನಂಚಿನ ಒಂಜಿ ಆರಾಧನೆ ವ್ಯವಸ್ಥೆವು ಅಂಚಾದೆ ಕಾಳು ಪಾಣಾರೇರು ರಾಜೇಶ್ ಪಾಣಾರೇರು ಒಟ್ಟಿಗೆ ಓಟಗಾರರು ಉಳ್ಳೇರು ಅರ್ನ ಪೊಲ ಪೊರ ಮಲ್ತೊನ್ಗ ಓಟಗಾರೆ ರೋಹಿತ್ ಪಾಣಾರೇರು ನಮ್ಮೊಟ್ಟಿಗೆ ಉಳ್ಳೇರು ರೋಹಿತರೆ ಏತು ವರ್ಷದಿಂದ ಎರುಗಿಡ ಒಂದುಳ್ಳಾರು 3 ವರ್ಷದಿಂದ ನಮ್ಮ ಇರ್ಲೇದು ಶುರು ಮಾಡ್ತೀವಿ ಅಂತ ನಮ್ಮ ಏರಿರ್ನ ಗುರು ಏರ್ನ ಗುರು ಒಪ್ಪನೆ ಕುದಿಟ್ಟು ಗಿಡಪರ ಬಂದ ಅಂಚೆ ಇಲ್ಲದ ಎರ್ಲೇನ ಗಿಡ ಆಗ್ತದೆ ಪೂರ ಸರ್ವಿಸ್ ಆಗಿದೆ ಐತೆ ಇರ್ನ ಪೊಪ್ಪ ವೃತ್ತಿಡ್ ದೈವ ನರ್ತಕಲಾವಿದ್ದೇರು ಈರು ಯಾನು ಇಂಚ ಪೋಪೆ ಆಂಡ ದೈವದ ಇಂಚ ಪೂರ ಇಜ್ಜಿ ಆಂಡ ಇಂಚ ಬೇರೆ ಇಂಚ ಬೇಲೆ ಪೂರ ಮಲ್ಪರೆ ಪೊಪ್ಪೆ ಐರು ಬುತ ಕಟ್ಟಿದಾರ ಹೊರಾಡಲ್ಲ ಕಟ್ಟದೆ ಅನುಭವ ಉಂಟು ಹಾಂ ಒಂದು ಕಂಬಳದ ಒಂದು ಆಸಕ್ತಿ ಎಂಚ ಬರ್ತೀನಿ ಈಗ ಪೊಪ್ಪ ಇವತ್ತು ಎಲ್ಲಿ ಇಂಚಲ್ಲ ಇಲ್ಲಡೆ ಇರಲ್ಲ ತೇರ್ಲು ಬೊಕ್ಕೇರಿನ ಫಲ ಎತ್ತಾರ ಅಂದ ವಿಶ್ವನಾಥ್ ಆರು ಗಿಡ ಒಂದು ಆರ್ಲಿಗೆ ಇಡ್ತಂತೇರು ಅರೆಗ್ಲ ಮ್ಯಾಡ್ಲ ಆತಂಡ ಅರೆಗ್ಲ ಜಾಯಿನ್ ಮ್ಯಾಡ್ಲ ಆತಂಡ ಇರೆಗೆ ಒಟ್ಟು ಏತ್ ಮ್ಯಾಡ್ಲಾಂಡ್ ಎಂಕ್ ಈ ಸತಿ ಐನ್ ಮ್ಯಾಡ್ಲ ಬಕ್ಕ ಪೋಯ್ ಫಸ್ಟ್ ವರ್ಷೋಡೆ ಒಕ್ಕಾಡಿಡ್ ಆತಂಡ ಭಾವನ ಪುದರಡೆ ಆತಂಡ ಬೆಂಗಳೂರು ಕಂಬಳ ಬೋದಿತ್ತಾರ ಅಂದ ಏರು ಗಿಡ ಇನ್ನೀರು ಅವ ಅಂದೆ ವಿಶ್ವನಾಥ್ ಇರ್ಲ ಒಟ್ಟಿಗೆ ಹೋಗ್ತಾರೆ ಇರು ಸುರುಕು ಗಿಡ ಇನ್ನೋಲು ಸುರುಕು ಆಯ್ಕಲ್ ಓಮಿನ ನರಸೆ ನಮ್ಮ ಇರ್ತುರು ಕೊರ್ನ ಆಯ್ಕಲೇನ್ ಗಿಡನಿ ಸುರುತ್ತ ಸಾಲಿಡ್ ಯಾನ್ ಅವಲಿ ಬೂಡ್ದೆ ಎದ್ದು ಬಿಡ್ತಾರೆ ಅವಲಿ ಲಕ್ಕಿ ಬುಡಿ ಪಂಡ ಪಂಡ ನಮ್ಮ ಅದಾಗನೇ 12 ಚಿಲ್ಲಾಡು ಪಾರ್ದಿತ್ತು 2ನೇ ಪ್ಲೇಸ್ ಇತ್ತ ನಮ್ಮ ಇರ್ಲು 3ನೇ ಸ್ಥಾನ ಉಡಿತ್ತ ಟೈಮಿಂಗ್ಸ್ ರೆಡ್ ಪಾರ್ದಿತ್ತಂಡೆ ಅಲ್ತು ಬೊಕ್ಕ ಅವು ಲಕ್ಕಿ ಬುಡಿ ಪನ್ನಾಗನೇ ಕಾರ್ ಏರ್ಲು ಕರೆಕ್ಟ್ ಇತ್ತುಜಿ ಅದಾಗನೇ ಬುಡಿ ಪಂಡೇರ್ದೆ ಪಂಡ ಫಸ್ಟ್ ಒಂತೆ ಲೂಸ್ ಆಲ್ ಪಾಡ್ನತೆ ನಮ್ಮನೆ ಎಡ್ಡೇರ್ಲು ಎಂಚೆತ್ತಂಡಲ್ಲ ಪಾರು ಹಾಕು ಅಂದ್ ಗೊತ್ತುಪ್ಪಡೆ ಅಂಚ ಲೂಸ್ ಆಲ್ಡ್ ಮೇರು ಸಾರಿ ಪನಿ ಬುಡಿ ಪಂಡೇರಿ ಹೇಗಿರುತ್ತ ಕಾರ್ ದಾಂಟದ ಅವಲೆ ಬೂರ್ದಿತ್ತೆ ಒಂಜಿ ಅಡ್ಡ ಪಕ್ಕರ್ಲ ಬೂರ್ದಿತ್ತೆ ಅವಲೆ ಬೂರ್ದಿತ್ತೆ ಕಾಲಿ ಏರ್ಲು ಪಾರ್ದು ಆ ಏರ್ಲೇನ್ ಹಾಕದ ಓಮಿನಿಲ್ಲ ಬೂರ್ನಲ್ಲ ಸೋಲಾಯ್ಜಿ ಅಲ್ತು ಬಕ್ಕ ಬೇತ ಗಿಡಪಾಯನಿ ಬಕ್ಕ ಅವಲೆಂಗ್ ಕಾಜಿ ಬಂದು ಬಕ್ಕ ಬೇತ ಗಿಡಪಾಯ ಸುರುತ ಮೆಡ್ಲು ಓಲಿರಿಗೆ ಅವು ಒಕ್ಕಾಡಿಡು ಒಂದು ಏರ್ಲು ಒಂದು ಏರ್ಲತ್ತ ಅವು ಬೇತ ನಮ್ಮ ಬೆಲುವಾಯಿ ಕೊರ್ನ್ಯ ಬೊಲ್ಲೆಲ ಬಕ್ಕ ಒಂಜಿ ಅನಂತ ಆಡಿಡುಂಡು ಅವು ಮಲ್ಲೈ ಕಾತಂಡ ಬಕ್ಕ ಬೊಲ್ಲೆ ಉಂಡತ್ತೆ ಬೆಲುವಾಯ್ದ ಅವಲ ಅವಲ ಒಕ್ಕಡಿಡು ಮಾಡ್ಲದ ಫಸ್ಟ್ ಮ್ಯಾಡ್ ಮೇರ್ನ ಪುದರಡು ಭಾವನ ಪುದರಡು ಇದು ಬಾವಿ ಒಂಜಿ ಏರು ಕಟ್ಟುವರಿಂದ ಅನ್ನಗೆ ಎಂಚಾಣಿಕಿಲಿ ಖುಷಿ ಇತ ಪೊಪ್ಪನ ಏರು ಗಿಡಪ್ಪನೆಕ್ಲ ಭಾವನ ಏರು ಗಿಡಪ್ಪನೆಕ್ಲ ವ್ಯತ್ಯಾಸ ಅದೇ ವ್ಯತ್ಯಾಸ ತಿಬಾರ್ ಸ್ವಾಮಿ ಕೊರಗಜ್ಜ ಅಣ್ಣ ಅಮಸರ ಮಲ್ಪೋರ್ಚಿ ಇರ್ನ ಬಾವೆ ಪೋಪಿನ ವಾಹನದ ಪಿರವುಡು ಅಚ್ಚ ಬರೆಯುತ್ತಂಡು ಅಣ್ಣ ಅಮಸರ ಮಲ್ಪೋರ್ಚಿ ಈ ಪಾತ್ರ ಇರೆಗೆ ಏರಣ ಬಂತೇರ ಕಂಬಳದವಳು ಇತ್ತ ಈ ಸಲ ಇರುವ ಕಂಬಳಕ್ಕೆ ಹೋಗ್ತಾರೆ ಇರುವ ಕಂಬಳ ಎರಡು ಗಿಡ ನೀರೈತೆ ಇಜ್ಜಿ ಕೆಲವು ಜನ ಚೇಂಜ್ ಮಾಡಿ ಹೆಂಗೆ ಕಾರ್ ಬೇನೆ ಆದಿತ್ತು ನಂಚ ಕೆಲವು ಕಂಬಳ ಚೇಂಜ್ ಸೇಮ್ ಎಡ್ಮದ ಸಾಲ್ಡ್ ಆಯ್ತು ಎಡ್ಮದ ಸಾಲ್ಡ್ ಸೀನನ್ನಿ ಗಿಡ ಇರು ಹೆಂಗೆ ಕಾರ್ ಬೇನೆಲ್ಲ ಹಾಕೊಂಡು ಅಂಚ ಬಾಲ ಕೊಂಚಾಡು ಬಕ್ಕ ಸೀನನ್ನಿ ಗಿಡ ಇರು ಅಲ್ತ ಅಂಚ ಅವಲ್ಲ ಪೋಂಡು ಇರು ಮಾತ್ರ ಪೋಂಡು ಇತ್ತ ಈತ ಕಂಬಳಾಡು ಇರೇಡ್ ದಾತ್ರ ಪೋಯಿನ ಓಣ ಕಂಬಳ ಉಂಡ ಇರೆಗೆ ಫಸ್ಟ್ ಕಂಬಳ ಒಕ್ಕಡಿ ಕೊಡಂಗೆ ಮುಲ್ತ ಕೊಡಂಗೆದ ಕಂಬಳಾಡು ಸೆಮಿತ ಸಾಲ್ಡ್ ಅವಲೊಂಚೂರಿನ ಬಲ್ಲ ಉದ್ದ ಪೋಂಡು ಫಿನಿಶಿಂಗ್ ಇಡು ಮಸ್ತ್ ಬೇಜಾರಾಡು ಐಜಿನ ಮೆಡ್ಲ್ ಆತು ಅಂತೆ ಅಪ್ಪ ಏರು ಜಾಸ್ತಿ ನೀರಿಗೆ ಏರು ಪಪ್ಪ ದಾದ ಬಂಡೇರು ಇರ್ತೇನೆ ಅತ್ತ ದಾದ ಪಂಡೇರು ಸುಮಾರು ಇರ್ತೇನೆ ಅತತ್ತೆ ಒಂಜಿ ಸಾಧಾರಣ ಒಂಜಿ ಎರುತ್ತ ಎರು ಗಿಡಪ್ಪನಕಿಲೆಗೆ ಯಜಮಾನ್ರನಕುಲು ದಾದ ಪೂರ ನೆರ್ಪೇರೆ ಪಂಡದವು ಅಫಿಷಿಯಲ್ ಆದ ನಂಗೆ ತಿಕ್ಕುಜಿ ಇತ್ತ ಒಂದು ಅಮ್ಮೇರೆ ನೆರ್ನಿ ಎಂಚಿನ ನೆರ್ದಿತ್ತೇರು ಮನೇಲಿ ಜವಾದರಿಜ್ಜಿ ಬಂಜಿ ತಿನ್ನೊಚ್ಚಿ ನೀಕು ಬಂಜಿ ತಿನ್ನಂತಾನೆ ಪಾರ ಅಂದಿನಿ ನೊಪ್ಪ ಸಾರಿ ತಿನ್ನೊಚ್ಚಿ ಅಂಚ ಇಂಚ ಅಂದು ಪೂರ ಸುಮಾರು ನೆರ್ತೀರು ಅದು ನನ್ನ ಗಿಡ ಹೊಡ್ತಿಂದಲ್ಲ ಬಂದಿಜೇರು ಅಚ್ಚಿ ಇಕ್ಕದಾಯ ಕಂಬಳ ಅಂತ ಬಂತೀರಾ ಅವು ಬಂತೇನೆ ಉಂಡ ಆ ಪಾತ್ರ ಇರಾಗಿ ಎಂಚ ಚಾಲೆಂಜ್ ಆದ ಬರ್ತೇನೆ ಮ್ಯಾಡ್ಲು ಮಲ್ಪಂತ ಬಂತೆ ದಾದ ಬಂಡಾರ ಅಪ್ಪಗ ಅಪ್ಪಗ ಅದ ಅಲಜ್ಜಿ ಅಲ್ತು ಬೊಕ್ಕ ಅನ್ಸಿದ್ದಲ್ಲ ಹಾಕೊಂಡ್ ಬೈದೆ ಅಲ್ತಿರ್ದು ಮಸ್ತ್ ಬೇಜಾರು ಬೀಳ್ತದೆ ಪೂರ ಬೈದಿ ಅಲ್ತು ಬೊಕ್ಕ ಮಸ್ತ್ ಇತ್ತಂಡೆ
ಮ್ಯಾಡ್ಲು ಮಾಲ್ ತೋಜ ಅವಡು ಹಾಂ ಇದು ಈ ಓಟಗಾರರು ನಕಲು ನಿಕುಲು ಇಲ್ಲದ ಪಿದಾಡ್ನಾಗ ಅವಡು ಅವಳು ಗಂತಡ ಅವಡು ಪಿದಾಡ್ನಾಗ ಏರೇನು ಸುಗಿಪೋರ್ ನಿಕುಲು ಪ್ರಾರ್ಥನೆ ಮಾಡ್ಪೋರು ಎಂಕುಲು ದೈವ ದೇವರೇನು ಈರು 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 ಏರೇನು ಸುರುಕೆನ್ನು ಇಲ್ಲದ ದೈವಲೇನು ದೇವೇರ್ನ ಹಾಂ ಪರಕೆ ಅವನು ಪರ ಪರಕೆ ಅವು ಇರಲಿಲ್ಲ ಪರಕೆಲು ಮ್ಯಾಡ್ಲಾದ ಬರೋಡು ಅಂಚಪುರ ಕೆಲವು ಇಲ್ಲ ಪೂಕಂತ ಪಾಡುವ ಅಜ್ಜಾಗ ಹಾಗೆ ಬಕ್ಕ ಪೂಕಂತ ಪಾಡುವ ಇಲ್ಲ ದೈವಲೆಗ್ ಅಂಚಪುರ ಹಾಂ ಹಾಂ ಇರ್ನ ಮಾದರಿ ಓಟಗಾರೇ ಇರು ಈತ ಜನ ಓಟಗಾರರು ನಕಲು ಇರೆಗ್ ವಾ ಓಟಗಾರ ಲೆಕ್ಕ ಆವಡುಂದುಂಡು ಹೆಂಗೆ ಸೀನನ್ನ ಮಸ್ತ್ ಇಷ್ಟ ಹಾಂ ಸೀನನ್ನ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ ಹಾಂ ಅರ್ನ ವಾ ಭಂಗಿ ವಾ ಶೈಲಿ ಇಷ್ಟ ಇರೆಗ್ ಆದ್ರೆ ಇಂಕ್ ಪಾರ್ನನೆ ಸ್ಟೈಲ್ ಇಷ್ಟ ಹಾಂ ಎರಡು ಮಾರ್ಗೆ ಈರು ಪಾರ್ನ ಕ್ರಮ ಎಂಚ ನಡುಟ ಯಾರು ಎರಡು ಸೈಡ್ಲ ಪಾರ್ವೆ ಲೆಫ್ಟ್ ಇಡ್ಲ ಪಾರ್ವೆ ರೈಟ್ ಇಡ್ಲ ಪಾರ್ವೆ ಹಾಂ ಲೆಫ್ಟ್ ಹ್ಯಾಂಡ್ ರೈಟ್ ಇಡ್ ಪಾರ್ದೆ ಮ್ಯಾಡ್ಲ್ ಮಾಡ್ತೀನಿ ಈತ ಇರೊಂದು ಈ ಸಲ ಬಲ್ಲದ ವಿಭಾಗಡೀರು ಬಹುಮಾನದ ತೊಂದರೆ ಬಲ್ಲದ ಹತ್ತಂದೆ ಬೇತೆ ವಾ ವಿಭಾಗಡೀರೆಗೆ ಬೇತೆ ಇವ ಕಡೆ ಇಚ್ಚಿ ಮ್ಯಾಡ್ಲ್ ಆಗ್ತಚ್ಚಿ ಅತ್ತೆ ದುಂಪು ಓಡುಂದುಂಡು ಪೂರ ಇಟ್ಲ ನಮ್ಮ ನಾವೆರಡ್ಲ ಮ್ಯಾಡ್ಲ್ ಅಡ್ಡಪಲ ಕನಪಲಯದ ಆಸಕ್ತಿ ಉಂಡ ಅವು ಇತ್ತೆ ಪೂರ ಮಸ್ತ್ ಕಲ್ಪ್ ಕೊಡತ್ತೆ ಐಟ್ ಪೂರ ಹಾಂ ಟ್ರೈನಿಂಗ್ ಅವಡು ಐಟ್ ಪೂರ ಈತ ಈ ಪಕ್ಕಿಗೆ ರೆಂಕೆದ ಬಲ ಬಾವಾಗ ನನ್ಕನ ಬಲ ಅಂದೊಂಜಿ ಗಾದೆ ಉಂಡು ಪಕ್ಕಿಗೆ ರೆಂಕೆದ ಬಲ ಉಂಡದು ಹಾಂ ಅಂಚ ನಿಕುಲು ಬಾವ ನನ್ಕ ನಕುಲು ಒಟ್ಟಾತಾರೆ ಅಂದು ಹಾಂ ಎರುಗಿಡಪುನಾರು ಈರು ಯಜಮಾನೆ ಬಾವೆ ಅಂದು ಒಟ್ಟಿಗೆ ಪಿರವಡು ನಿರ್ದೇಶನ ಕೊರ್ಪಿನಾರು ಇರ್ನ ಅಮ್ಮೇರು ಅಂಚಿನ ಒಂಜಿ ಟೀಮ್ದ ಒಟ್ಟಿಗೆ ಒಂಜಿ ಕಂಬಳ ಕ್ಷೇತ್ರಡ್ ಈ ವರ್ಷ ಚಾಂಪಿಯನ್ ತೃತೀಯದ ತೊಂದರೆ ಬರ್ಪಿ ವರ್ಷದ ಯೋಜನೆ ಅಂಚ ಬಾವಾಗು ಯಾಕಡ್ಲ ಬಂಡೆ ದುಮ್ಮಗ್ ಈ ಸರ್ತಿ ಥರ್ಡ್ ಪ್ಲೇಸ್ ತಿಕ್ಕೊಂಡು ದುಮ್ಮ ಫಸ್ಟ್ ಬರೋಡು ಅಂತ ಹಾಂ ಆ ನಿಟ್ಟಿನ ಪ್ರಯತ್ನ ಬರೋಡು ಅಂಡ ವೈಯಕ್ತಿಕವಾದ ನಿಕುಲು ದಾದ ಅಭ್ಯಾಸ ಎಂಚ ಮಲ್ಪೋಡು ಅಭ್ಯಾಸ ಪಂಡ ಏರ್ಲೈನ್ ದತ್ತದು ಬಕ್ಕ ಏರ್ಲೈನ್ ಒಟ್ಟು ಮಂಚಪುರ ಮಂಚಪುರ ಮೀಂದರೆ ವಾಕಿಂಗ್ ಅಂಚಪುರ ತಿನ್ಪುನಾಲ ಅವಾರ್ಡ್ ಪೂರ ಇಟ್ಲ ಅದು ಎರ್ಲೆಗತ್ತಿನ ನಿಕುಲು ಓಟಗಾರ ಅಂದಂದು ಏರ್ಲೈನ್ ಒಟ್ಟಿಗೂ ದಪ್ಪರೆ ಪೂರ ಪೊಂಡೆಟ್ಟೆ ಮಸ್ತ್ ಮೀಂದರೆ ಪೂರ ಇತ್ತೆ ಸೀಸನ್ ನನ್ನ ಸ್ಟಾರ್ಟ್ ಆಪಿನಿ ನವಂಬರ್ ಅಂತೆ ಹಾಂ ನಿಖಿಲ್ನ ಅಭ್ಯಾಸ ಇತ್ತೇನೆ ಸ್ಟಾರ್ಟ್ ಆವಡ್ ನಾನು ಅಂತೆ ಸ್ಟಾರ್ಟ್ ಆವಡು ಸ್ವಲ್ಪ